ಶ್ರೋತೃಲೆ ಪ್ರಪಂಚದ ಒಂಜಿ ಮೂಲೆರ್ದು ಬೊಕ್ಕೊಂಜಿ ಮೂಲೆಗ್ ಒವ್ವೇ ವಯರ್ದಂತೆ ನರಮಾನ್ಯನ ಸೊರನು ಕಡಪುಡೊಲಿ ಪಂದ್ ಗುಗ್ಲಿಮು ಮಾರ್ಕೋನಿ ತೋಜಾದ್ ಕೊರಿಯರ್ ರೇಡಿಯೋ ಅಲೆತ್ತ ಶಕ್ತಿರ್ದ ಹತ್ರ ಇಂದು ಸಾಧ್ಯ ಆದಿತ್ತಂಡೆ. ಇಂದು ಆಯ್ನ ಕೆಲವೇ ವರ್ಷಲೆಡ್ ಪ್ರಪಂಚದ ಬೆತೆ ಬೇತೆ ಕೋಡಿಲೆಡ್ ರೇಡಿಯೋ ಸ್ಟೇಷನ್ಲು ಅಸ್ತಿತ್ವಗ್ ಬತ್ತ ಮಲ್ಲ ಪೆಟ್ಟಿಡ್ ಮುಗದಾಂತಿನ ಸೊರನು ಕೇನು ನಾವು ಜನಕ್ಲೆಗ್ ಚೋದ್ಯದ ಸಂಗತಿ ಆದಿತ್ತಂಡೆ. ಭಾರತಡ್ಲ ಈ ಪ್ರಯೋಗ ಆ ಕಾಲಡೆ ನಡತುಂಡು. 1921 ಇಸ್ವಿಡ್ ದಿ ಟೈಮ್ಸ್ ಆಫ್ ಇಂಡಿಯಾ ಪತ್ರಿಕೆ ಅಪಗದ ಪೋಸ್ಟ್ ಅಂಡ್ ಟೆಲಿಗ್ರಾಫ್ ಇಲಾಖೆದ ಸೇರಿಗೆಡ್ ಮುಂಬೈ ಇರ್ದು 175 ಕಿಲೋಮೀಟರ್ ದೂರದ ಪೂನಾ ಪೇಂಟೆಗ್ ಸಂಗೀತ ಕಾರ್ಯಕ್ರಮನು ಪ್ರಸಾರ ಮಲ್ತುಂಡು. ಇಂದು ಭಾರತದ ಸುರುತ್ತ ರೇಡಿಯೋ ಪ್ರಸಾರ ಇಂದಿರ್ದು ಬೊಕ್ಕ ಒಂಜಾತ್ ರೇಡಿಯೋ ಕ್ಲಬ್ಲು ಪುಟ್ಟಿಯ ಬೊಕ್ಕ ಇಂಡಿಯನ್ ಬ್ರಾಡ್ಕಾಸ್ಟಿಂಗ್ ಕಂಪನಿ ಪನ್ಪಿ ಸಂಸ್ಥೆ ತಾಪನೆ ಆಂಡ ಆರ್ಥಿಕ ನಷ್ಟರ್ದಾತ್ರ ಈ ಕಂಪನಿನ ಸರ್ಕಾರ ತನ್ನ ಮಟ್ಟೆಲಿಗದೆ ತಂದು ಇಂಡಿಯನ್ ಸ್ಟೇಟ್ ಬ್ರಾಡ್ಕಾಸ್ಟಿಂಗ್ ಕಾರ್ಪೊರೇಷನ್ ಪಂದು ಮಲ್ತಂಡು. ದುಂಬುಗು ಇಂದುವೆ ಆಲ್ ಇಂಡಿಯಾ ರೇಡಿಯೋ ಪಂದು ಪುದರಾಂಡ್. 1957 ಇಸ್ವಿಡ್ ಆಲ್ ಇಂಡಿಯಾ ರೇಡಿಯೋ ತನ್ನ ಬಾನುಲಿ ಪುದರನ್ನು ಆಕಾಶವಾಣಿ ಪಂದು ಮಲ್ತೊಂಡು. ಮೈಸೂರುಡು ಎಂ.ವಿ. ಗೋಪಾಲಸ್ವಾಮಿ ಪನ್ಪುನಾರು ಖಾಸಗಿ ಅದು ಆಕಾಶವಾಣಿ ಪನ್ಪಿ ರೇಡಿಯೋ ಸ್ಟೇಷನ್ ನಡಪಾ ಹೊಂದಿತ್ತೇರು. ಇಂದೇನು ದೆತೊಂಡಿನ ಆಲ್ ಇಂಡಿಯಾ ರೇಡಿಯೋ ಆಕಾಶವಾಣಿ ಪನ್ಪಿ ಪುದರನ್ನು ಒರಿತೊಂಡು. ಕಲ್ಕತ್ತಾ ಸ್ಟೇಷನ್ ಉದಿಪನ ಆನಗ ರವೀಂದ್ರನಾಥ ಠಾಗೋರೆರು ಒಂಜಿ ಕವಿತೆ ಬರಬೇರು ಇಂದೆಟ್ಲ ಆರು ಆಕಾಶವಾಣಿ ಪನ್ಪಿ ಪದನು ಗಲಸದಿತ್ತೇರು. ಸಾರ್ವಜನಿಕ ಪ್ರಸಾರ ಸೇವೆ ಆಯ್ನ ಆಕಾಶವಾಣಿಡ್ ಸ್ಪೆಷಲ್ ಆಡಿಯನ್ಸ್ ಪ್ರೋಗ್ರಾಂ ಮುಖ್ಯವಾಯ್ನವು. ಸಮಾಜದ ಮಾತಾ ಸ್ತರೊತ್ತ ಜನಕ್ಲೆಗ್ ಅವು ಜವನೆರಾದಿಪ್ಪು, ಪರಬೆರಾದಿಪ್ಪು, ಕೃಷಿಕೆರಾದಿಪ್ಪು ಅತಂಡ ಒಂಜೋಲೆ ಆದಿಪ್ಪು ಅಕ್ಲೆಗ್ ಬೋಡಾಯ್ನ ರೀತಿದ ಕಾರ್ಯಕ್ರಮ ಮಲ್ಪುನವು ಆಕಾಶವಾಣಿದ ಧ್ಯೇಯ ಬೊಕ್ಕ ಕರ್ತವ್ಯ. ಹೊಂಜೌಲೆಗಾದೆ ಆಕಾಶವಾಣಿ ಪ್ರಸಾರ ಮಲ್ಪುನ ಕಾರ್ಯಕ್ರಮ ವನಿತಾವಾಣಿ. ವನಿತಾವಾಣಿ ಪನ್ನಗ ನಮಕ್ ನೆನಪಾಪುನ ಪುದರ್ಲೆಡ್ ಒಂಜಿ ಶ್ರೀಮತಿ ಕನ್ಸೆಪ್ಟಾ ಫೆರ್ನಾಂಡಿಸ್. ಸುಮಾರು 33 ವರ್ಷದಿಂಚಿ ಆಕಾಶವಾಣಿದ ಕಾರ್ಯಕ್ರಮ ವಿಭಾಗಡು ಬೆನೊಂದುಪುನ ಶ್ರೀಮತಿ ಕನ್ಸೆಪ್ಟಾ ಫೆರ್ನಾಂಡಿಸ್ ಮಂಗಳೂರು ಆಕಾಶವಾಣಿಗಾದ್ ಏತೋ ಕಾರ್ಯಕ್ರಮಲೆನ್ ನಿರ್ಮಾಣ ಮಲ್ತಿನಾರ್. ಮೇರು ಇತ್ತ ವಿವಿಧ ಭಾರತಿ ಕನ್ನಡ ವಾಹಿನಿ ಅಂಚನೆ ಬೆಂಗಳೂರು ಆಕಾಶವಾಣಿದ ಸಂಗೀತ ವಿಭಾಗದ ಗುರ್ಕಾರ್ಮೆನು ವಹಿಸೊಂದೆರು. ಮೇರನ ಕೊಂಕಣಿ ಸಾಕ್ಷ್ಯ ರೂಪಕಗ್ ರಾಷ್ಟ್ರ ಪ್ರಶಸ್ತಿ, ಕನ್ನಡ ನಾಟಕಗ್ ಒಂಜಿ ಸರ್ತಿ ಅಂಚನೆ ಕನ್ನಡ ರೂಪಕಲೆಗ್ 3 ಸರ್ತಿ ರಾಜ್ಯ ಮಟ್ಟದ ಶ್ರೇಷ್ಠ ಕಾರ್ಯಕ್ರಮ ಪ್ರಶಸ್ತಿ ಮೇರೆಗೆ ತಿಕ್ಕದುಂಡು. ಇತ್ತ ವನಿತಾವಾಣಿ ಕಾರ್ಯಕ್ರಮ ಮೂಡ್ದು ಬರ್ರೆಗುಂಡು ನನ್ನ 10 ನಿಮಿಷ ಪಂಡ 8 ಗಂಟೆ 20 ನಿಮಿಷ ಮುಟ್ಟ ಈ ಕಾರ್ಯಕ್ರಮ ಮೂಡ್ದು ಬರ್ರೆಂಡು. ಈ ಕಾರ್ಯಕ್ರಮದ ಅನುಭವ ಅಂಚನೆ ಆಕಾಶವಾಣಿದ ಒಟ್ಟಾರೆ ಅನುಭವದ ಬಗ್ಗೆ ನಮ್ಮ ಕನ್ಸೆಪ್ಟ ಮೇಡಮ್ ದಾದಪ್ಪನ್ ಪೇರು ಕೆಬಿಯಾಕ. ಮಾತ್ರೆಗಳ ಸೊಲ್ಮೆಲು ಯಾನ ಕನ್ಸೆಪ್ಟಾ ಫೆರ್ನಾಂಡಿಸ್ ಬ್ಯಾಂಗ್ಳೂರು ದಿತ್ತೆ ಪಾತ್ರೊಂದುಲ್ಲೆ. ಯಾನ ಆಕಾಶವಾಣಿ ಸುರುವಾನಗ ಕುಡ್ಲಾಡ್ 8ನೇ ಕ್ಲಾಸ್ ಇಡಿತ್ತೆ. ಆಯ್ಡ್ ಬೊಕ್ಕ 10ನೇ ಕ್ಲಾಸ್ ಉಪ್ಪುನಾಗ 1981 ಇಸ್ವಿಡ್ ಏನ ಸುರೂತ ರೇಡಿಯೋ ಕಾರ್ಯಕ್ರಮ ಸ್ವತಂತ್ರ ಕಾರ್ಯಕ್ರಮ ಪ್ರಸಾರ ಅಂಡ್ 1989 ಇಸ್ವಿಡ್ ಯಾನ ಆಕಾಶವಾಣಿ ಸೇರ್ದೆ. ಇತ್ತೆ 33ನೇ ವರ್ಷ ನಡ್ತೊಂದುಂಡು. ಕುಡ್ಲಾಡ್ ಸುಮಾರು ವರ್ಷ ಬೆಂದೆ. ಆಯ್ಡ್ ಬೊಕ್ಕ ಮಡಿಕೇರಿಡ್ ಒಂತೆ ವರ್ಷ ಇತ್ತೆ ಕೂಡ ಕುಡ್ಲಾ ಬತ್ತೆ. ಆಯ್ಡ್ ಬೊಕ್ಕ ಇತ್ತೆ 3 ವರ್ಷ ಹಿಡ್ದಿಂಚಿ ಬ್ಯಾಂಗ್ಳೂರಲ್ಲೇ. ಆಕಾಶವಾಣಿದ ಅನುಭವ ಪಣೇರೆ 33 ವರ್ಷದ ಬೊಕ್ಕ ದುಂಬುದ ಒಂಜಿ 9 ವರ್ಷದ ಪಣೇರೆ ಸುಮಾರು ಕೊರ್ತು ಬೋಡು ಅಂಡರ್ ಒಂಜಿ 10 ನಿಮಿಷ ಕೊರ್ತೇರು. ಆಯ್ತು ಏ ತಾಪುಂಡ ಆತ್ ಪಾತೆರುವೆ ತುಳುಟ್ಟು ಒಂಜಿ ಸಾರ್ವಜನಿಕ ವೇದಿಕೆಡು ಪಾತೆರ್ನ ಇನ್ನಿ ಸುರು ತುಳು ಆತ ಸುಖೈಜ್ಜಿ ಒಂತೆ ದಾಲ ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕ ನಡುಟು ಕನ್ನಡ ಇಂಗ್ಲಿಷ್ ಮತ್ತ ಬತ್ತನ ಒಂತೆ ಮಾಪ್ ಮಲ್ಪುಲೆ ಒಂತೆ ಸುಧಾರಿಕೆ ಮಲ್ತದ ಕೇಂಡ್ಲೆ. ಇತ್ತೆ ಲತೀಶ್ ಏನ ಪರಿಚಯ ಪಣ್ಣಾಗ ಪಂಡೇರು ಯಾನ್ ವನಿತಾವಾಣಿ ಕಾರ್ಯಕ್ರಮ ಎನ್ನ ಫೋರ್ಟೆ ಹತ್ತವ ಎನ್ನ ಮೇನ್ ಏನಿತ್ತಿನ ಕನ್ನಡ ನಾಟಕ ಬೊಕ್ಕ ರೂಪಕ ವಿಭಾಗಗಳು ಕುಡ್ಲ ಆಕಾಶವಾಣಿಡ್. ಆಯ್ತ ನಡುಟು ಕೆಲವು ವರ್ಷ ವನಿತಾವಾಣಿ ಕಾರ್ಯಕ್ರಮ ಮಲ್ದೆ. ಬೊಕ್ಕ ಮಡಿಕೇರಿ ಉಪ್ಪುನಾಗ ಅಲ್ಪ ಎಂಕ್ ಕಿಸಾನ್ ವಾಣಿ ಕಾರ್ಯಕ್ರಮ ಕೊರ್ದಿತ್ತೇರು. ಬೊಕ್ಕ ಬ್ಯಾಂಗ್ಳೂರುಡ್ ಬತ್ತಿ ಬೊಕ್ಕ ಪೊಂಜೋನಕ್ಲೆನ ಜೋಕ್ಲೆನ ಯುವಜನಕ್ಲೆನ ಮತ್ ಬೊಕ್ಕ ಪ್ರಾಯದಕ್ಲೆನ ಆ 4 ವಿಭಾಗಲೇ 2 ವರ್ಷ ಮ್ಯಾನೇಜ್ ಮಲ್ತೆ. ಐಟ್ ಮಹಿಳೆಯರ ಕಾರ್ಯಕ್ರಮ ಬೇತೆ ಬೇತೆ ಮಲ್ದಿತ್ತೆ. ಅಂಡ ಕುಡ್ಲಾಡ್ ಒಂಜಿ 7 ವರ್ಷ ಯಾನ್ ಮಹಿಳೆ ವನಿತಾವಾಣಿ ಕಾರ್ಯಕ್ರಮ ಮಲ್ದೆ.
ಯಾನ್ ಬರೊಡ್ಡ ದುಂಬು ಸೇರೊಡ್ಡ ದುಂಬು ಮಾತ ಸುಧಾರವ್ ಪಂಡಿತರು, ಜಯಶ್ರೀ ಶಾನ್ಭಾಗ್ ಪಂಡಿತರು ಅಕುಲ್ ಮಾತ ಹಿರಿಯಕ್ಕಲು ತುಳು ಈ ವನಿತಾವಾಣಿ ಕಾರ್ಯಕ್ರಮ ಮಲ್ದೇರು. ಯಾನ್ ಸೇರ್ನಾಗ ಮಾಲತಿ ಭಟ್ ಸುಮಾರು ವರ್ಷ ವನಿತಾವಾಣಿ ಕಾರ್ಯಕ್ರಮ ಮಲ್ತೊಂದಿತ್ತೇರು. ಐಡ್ ಬೊಕ್ಕ ಯಾನ್ ಸುಮಾರು ವರ್ಷ ಇಂಕ್ಲ ಕೊರಿಯರ್ ಪಂಡಾಯ್ತು ಯಾನ್ ಬೇಸಿಕ್ ಕೊಂಕಣಿ ವಿಭಾಗ ಯಾನ್ ಕಂಪ್ಲೀಟ್ ಅಂತೂ ಒಂದಿತ್ತು ಆಯ್ತು ನಡುಟು ಇಂಗ್ಲಿಷ್ ಭಾಷಣ, ಇಂಗ್ಲಿಷ್ ಓವಾಣಿ, ವೆಸ್ಟರ್ನ್ ಮ್ಯೂಸಿಕ್ ಆಯ್ತು ಒಟ್ಟು ಒಂದೊಂಜಿ ವನಿತಾವಾಣಿ ಕಾರ್ಯಕ್ರಮ. ಅಣ್ಣ ವನಿತಾವಾಣಿ ಯಾನ್ ಇತ್ತಿನಾತ್ ವರ್ಷ ಮಲ್ದಿನ ಸುಮಾರು ಕಾರ್ಯಕ್ರಮ ಉಂಡು. ಪೂರ ಪಣರೈತ ನೆನಪಿಲ ಅಪಜುಬಕ್ಕ ಪುರ್ಸೊತ್ಲ ಇಜ್ಜಿ ಅಲ್ಲ ಒಂಜಿ ಆತ ಕಾರ್ಯಕ್ರಮದ ಸರಣಿ ಅನ್ಪಂಡೆ ಪಂಡ ಒಂಜಿ ಆಯ್ತು ಅಗ್ರಪೀಠಕ್ಕೆ ಲಗ್ಗೆ ಇಟ್ಟವರು ಪಂಡ ಒಂಜಿ ಅನ ಲಾಯಕದ ಶೋಕದ ಪುದರದ ಒಂಜಿ ಕಾರ್ಯಕ್ರಮ ಮಲ್ದಿತ್ತೆ. ಅಣ್ಣ ಒಂದ್ ಸುಮಾರು ಎಪಿಸೋಡ್ ಆಯ್ಬಕ್ಕ ಆ ಟೈಮ್ ರಾಷ್ಟ್ರಪತಿ ಪ್ರತಿಭಾ ದೇವಿ ಸಿಂಗ್ ಪಾಟೀಲ್ ಬತ್ತೇರು. ಅವ್ ರಾಷ್ಟ್ರಪತಿ ಅತೆ ಅಗ್ರಪೀಠ ಪಂಡ ಅಂದ್ ಕೆಲವರು ಮಾತಂತ ಕೊಂಕೆ ಪಾತಿರಿಯರು ಬೊಕ್ಕ ಅಡೆಗ ಸರಣಿ ಆನೆ ಕೈದ್ ಮಲ್ತೆ ಬೊಡ್ಚಿ ಪಂಡ ಬೊಕ್ಕ ಒಂಜಿ ಎಂಕ್ಲ ತುತ್ತೈತ ಸೀರೆ ನಾರಿಯರ ಶೃಂಗಾರಕ್ಕೆ ಸೊಬಗಿನ ಸೀರೆ ಪಂಡು ಒಂಜಿ ಆಜಿ ಎಪಿಸೋಡ್ ಒಂಜಿ ಅರ್ಧ ಗಂಟೆದ ಸರಣಿ ಕಾರ್ಯಕ್ರಮ ಮಲ್ತೆ ಪಂಡ ಕುಂಟು ಎಂಚ ಆಪುಂಡು ಆ ಬಗೆತ ಒಂದು ಟೆಕ್ಸ್ಚರ್ ದ ಕುಂಟು ಮಾತ ಬರ್ಕೊಂಡಿದ್ದೆ. ಕಾಟನ್ ತೂತ, ನಮ್ಮ ಸಿಲ್ಕ್ ತೂತ, ಬೊಕ್ಕ ರಾ ಸಿಲ್ಕ್ ಪಂಡು ಉಂಡು, ಬೇತೆ ಬೇತೆ ನಮೂನಿದ ಉಂಡು. ಬೊಕ್ಕ ಪೂರ ಬಗೆ ಆಯ್ತ ಡಿಫ್ರೆಂಟ್ ಸ್ಟೇಜಸ್ ಆಫ್ ಮೇಕಿಂಗ್ ಅ ಗಾರ್ಮೆಂಟ್ ಕಾಲ್ಡ್ ಸಾರಿ ಅವೇನ ಅಂಚ ಆಯ್ತು ಕಂಪ್ಲೀಟ್ ರಿಸೋರ್ಸ್ ಪರ್ಸನ್ ನಕ್ಲೆನ್ಲೆ ತೊಂದು ಬೊಕ್ಕ ಸೀರೆ ಉದ್ಯಮ ಏತ್ ಮಲ್ಲ ಬೊಕ್ಕ ಇಂಟರ್ನ್ಯಾಷನಲ್ ಸೆಲೆಬ್ರಿಟೀಸ್ ಏರ್ ಮಾತ ಸೀರೆ ತುತ್ತಿನಕುಲು ಬೇರೆ ಬೇರೆ ಒಕೇಶನ್ ಬೊಕ್ಕ ನಮ್ಮ ಈ ತೂತ ಪೆಟ್ಟಿಗೆದ ಆ ಗಾತ್ರದ ಒಂಜಿ ಸೀರೆನ ಪ್ರಿನ್ಸೆಸ್ ಡಯಾನಾಗೆ ಎಂಕ್ಲೆನ ದೇಶದ ಉಡುಗೆರೆ ಅದು ಕೊರ್ದಿತ್ತಿನ ಬೊಕ್ಕ ಇಂಗ್ಲೆಂಡ್ ದ ಪ್ರೈಮ್ ಮಿನಿಸ್ಟರ್ ನ ಬುಡೆದಿ ಸೀರೆ ತುತ್ತುದಿನ ಅಂಚಿನ ಮಾತ ವಿಷಯ ಎಲ್ಲ ಕೆಲವು ಇಂಚ ಲೈಟರ್ ವಿಷಯ ಎಲ್ಲ ಮಾತಾಯ್ತು ಕಣಬತ್ತಿದ್ದೆ ಪಂಡ ಆಜಿ ಎಪಿಸೋಡ್ ಬಂದಾಗ ಮಸ್ತ್ ಪದ ಬೋರ್ಡ್ ಹಾಕೊಂಡು ಯಾಕೆ ಜನುಮದ ಜೋಡಿ ಸಿನಿಮಾದ ಒಂಜಿ ಪದ ಪಾಡ್ದಿತ್ತೆ ಸೀರೆ ಸೀರೆ ಎಲ್ಲೆಲ್ಲೂ ಹಾರೈತೆ ಪಂಡ್ ಯಾನ ಪದ ಪಂಡ್ಪುನಲತ್ತೈತೆ ಸೋಕುದ್ ಪದ ಪಂಡ್ತಿರ ಯಾಕೆ ಯಾನಿತೆ ಪಂಡ್ಪುಜಿ ಆ ಸೀರೆದ ಪದದ ಸುರುಟು ಅವೇನ ಸಿಗ್ನೇಚರ್ ಟ್ಯೂನ್ ಮಲ್ತದ ಅವೇನೊಂಜಿ ಪಾಡ್ದಿತ್ತೆ ಪಂಡ ಇನ್ನ ಕುಂಟು ಸೀರೆ ಆಯ್ಬಕ್ಕ ಅವು ಎಂಚ ಹಾಕೊಂಡು ಜೋಕ್ಲೆಗ್ ಮೊನೆ ಹೊಚ್ಚರೆ ಅಮ್ಮನ ಸೆರಗೆ ಎಂಚ ಎಂಕ್ಲೆ ತಿಕ್ಕೊಂಡು ಅಂಚ ಬಕ್ಕ ಒಂದು ಎಂಗ್ಲ ಕಿಚನ್ ಕೈ ಕುಂಟು ಅಡೆ ಮುಟ್ಟೆಲ್ಲ ಪೋಪುಂಡು ಅವು ಸೀರೆದ ಬೇತೆ ಬೇತೆ ಸ್ಟೇಜಸ್ ಬಕ್ಕ ವ್ಯಾಲ್ಯೂ ಎಡಿಷನ್ ಎಂಚ ಮಲ್ಪುಂಡು ಸೀರೆಗ್ ಒಂತೆ ಪರತ್ತಾಯಿ ಬಕ್ಕ ಆಯ್ಕೆ ಕಸೂತಿ ಬೇಲೆ ಮಲ್ಪುನು ಇಜ್ಜಿಡ ಆಯ್ತ ಬಾರ್ಡರ್ ದೆತ್ತದ ಬೇತೆ ಸೀರೆಗ್ ಪಾಡ್ನು ಆ ಮಾತ ಬೇರೆ ಬೇರೆ ವಿಷಯ ಇತ್ತುಂಡು ಬಕ್ಕ ಮದ್ಮೆದ ಸಂಪ್ರದಾಯ ಎಂಚ ಸೀರೆ ಬರ್ಪುಂಡು ರಿಸೋರ್ಸ್ ಪರ್ಸನ್ ಪಂಡಿರ ತಮಿಳ್ನಾಡು ಕೋಟಿ ಗಟ್ಟಲೆದ ಒಂದು ಡೈಮಂಡ್ ದ ನೆಕ್ಲೆಸ್ ಕೊರ್ಪೇರು ಮಗಲೆಗೆ ಅಂಡ ಒಂಜಿ ಕಾಟನ್ ದ ದಾರೋಡು ನೂಲುಡು ಕಟ್ಟದಿನ್ನೆ ಒಂಜಿ ನಾವು ಅರಿಶಿನ ಕೊಂಬು ಅವೇನ್ ತಾಳಿ ಅದು ಕಟ್ಟುವೇರು ಪಂಡು ಬಕ್ಕ ಒಂಜಿ ಮಗ್ಗದ ಸೀರೆನೇ ತುತ್ತೋಡು ಮದ್ಮಲೆಗೆ ಅಡ್ ಬಕ್ಕ ಬಯ್ಯದ ರಿಸೆಪ್ಷನ್ಗ್ 10 ಲಕ್ಷ ರೂಪಾಯಿ ಸೀರೆ ಎಲ್ಲ 2 ಕೋಟಿದ ಡೈಮಂಡ್ ನೆಕ್ಲೆಸ್ ಲ ಪಡ್ದು ರಿಸೆಪ್ಷನ್ ಮಲ್ಪುವೇರು ಪಂಡು ಅಂಚಿನ ಮಾತ ಇನ್ಫಾರ್ಮೇಶನ್ ಇತ್ತು ಅವು ಒಂಜಿ ಸರಣಿ ಬಕ್ಕ ಒಂಜಿ ಮಸ್ತ್ ಖುಷಿ ಆಯ್ನ ಸರಣಿ ಯಾನೊಂಜಿ ಮಲ್ದಿತ್ತೆ ನಮ್ಮಲ್ಲೊಬ್ಬರ ಯಶೋಗಾಥೆ ಪಂಡ್ ಆಯ್ಕೆ ಒಂಜಿ ಶಕುಂತಲಕಿನಿ ಒಂಜಿ ಪದ ಬರೇರಿ ಆನೆ ಪಂಡರಿಗೆ ಪಂಡ ನಮ್ಮ ಮಲ್ಲ ಮಲ್ಲ ಜನ ಅತ್ ನಮ್ಮ ಸಾಮಾನ್ಯ ಜನಕ್ಕಲು ನಮ್ಮ ನೀರ್ ದಡಿಟ್ ನೀಂದುನ ಮೀನತ್ ಆಕಾಶದ ಮಿತ್ತಡ್ ರಾವುನ ಪಕ್ಕಿ ಅತ್ ನಮ್ಮ ಸಾಮಾನ್ಯರ ಒಂದು ಇರತ್ತ ಪಿರೌಡು ಮರೆಟುಪ್ಪುನ ಕಾಯಿಲು ಎಲೆ ಮರೆ ಕಾಯಿ ಪಂಡ್ ಬರುತ್ತೆ ಅಂಚಿನಕ್ಲು ಪಂಡ್ ಆಯ್ಕಾರ ಒಂಜಿ ಸೋಕುದ ಪದ ಬರೆಯರು ಬಕ್ಕ ರಫೀಕ್ ಖಾನ್ ಆಯ್ಕರ ಆಗ ಸಂಯೋಜನೆ ಮಲ್ತಿರ ಆ ಕಾರ್ಯಕ್ರಮಡು ಯಾನ್ ಆಜಿ ವಿಶೇಷ ಜನಕ್ಲೆನ ಕಾರ್ಯಕ್ರಮ ಮಲ್ದೆ ಆಯ್ತು ಒಂದಿನ ಇಂಚನೆ ರಾತ್ರಿ 11 ಗಂಟೆಗೆ ನಾನು ಟಿವಿ ನ್ಯೂಸ್ ಹೈಲೈಟ್ ಒಂದಿದ್ದೆ ಆಯ್ತು BBC ನ್ಯಾಕೋಡು ಒಂಜಿ ಪುಂಜು ಲಾಸ್ಟ್ ಎಂಡ್ ಆಯ್ತು ಅಕ್ಲನ ಪ್ರೋಗ್ರಾಮ್ ಪಂಡ ಕೈದಾಪಿನ ಆಯ್ತು ನಮ್ಮ ಶಿಲ್ಪಾ ಶೆಟ್ಟಿ ಅಭಿನೇತ್ರಿ ಉಳ್ಳಗುತ್ತೆ ಸಿನಿಮಾದಾರ ಅರೆಗ್ ಒಂಜಿ ಪೊಂಜವು ಒಂದು ಎಂಕ್ಲನ ಶಂಕರಪುರದ ಮಲ್ಲಿಗೆ ಅರ್ನ ಕೈಕ್ ಒಂಜಿ ಮಾಲೆ ಕೊರ್ಪಿನ ಬಜ್ಪೆ ಏರ್ಪೋರ್ಟ್ ಫೋಟೋ ಇತ್ತು ಬಕ್ ಅವು ಯಾನ್ ತೂನಾಗ ಅವು ಕೈದಾಂಡು ಪ್ರೋಗ್ರಾಮ್ ಟು ಬಿ ಕಂಟಿನ್ಯೂಡ್ ನೆಕ್ಸ್ಟ್ ವೀಕ್ ಪಂಡ್ ಒಂಜಿ ಬುಧವಾರ ಯಾನ್ ಬಕ್ಕ ಬರ್ಪಿ ಬುಧವಾರ 10 ಗಂಟೆ ಕಾತದ ಕಾರ್ಯಕ್ರಮ ತುಯೆ ಆಯ್ತು ತೂನಾಗ ಒಂಜಿ ನಮ್ಮ HIV AIDS ಪೀಡಿತೆ ಒಂಜಿ ಶಾಂತಿನವರನ್ನ ಪಂಡ್ ಪಂಬುರ್ದಾರ್ ಆರ್ನ ಬಕ್ಕ ಆಯ್ತು ಕತೆ ಬರ್ಪುಂಡು ಪಂಡ ಈ ಶಿಲ್ಪಾ ಶೆಟ್ಟಿ ಫಿರ್ ಮಿಲೆಂಗೆ ಪಂಡ್ ಒಂಜಿ ಅಭಿಷೇಕ್ ಬಚ್ಚನ್ ಒಟ್ಟು ಒಂಜಿ ಸಿನಿಮಾ ಮಲ್ದೆತ್ತಾರೆ HIV AIDS ಅವೇರ್ನೆಸ್ ಆ ಸ್ಟೋರಿನ ಮಕ್ಕಳು BBC ನಾಕೋದಕ್ಕಲು ಅವೇನು ಫಾರ್ ಒಂದ್ ಮಲ್ತೊಂದಿರ್ತಾರೆ ಅಂಚೆ ಯಾನ ಬಕ್ಕ ಟಿವಿ ತೂದು ಬಕ್ಕ ಯಾನ ಒಂದು ಆರ ಬಕ್ಕ ಕಲ್ಯಾಣಪುರ ಮಿಲಾಗ್ರಿಸ್ ಕಾಲೇಜ್ ಆ ಕಾರ್ಯಕ್ರಮ ಆಯ್ತು ಶಿಲ್ಪಾ ಶೆಟ್ಟಿನ ಬಕ್ಕ ಏನ್ ಕಲ್ಯಾಣಪುರ ಕಾಲೇಜಿಗೆ ಫೋನ್ ಮಲ್ತದ ಅಲ್ಪದ ಫಾದರ್ಗೆ ಫೋನ್ ಮಲ್ತದ ಸುರುಟು ಬಕ್ಕ ಪ್ರಿನ್ಸಿಪಾಲ್ ನ ನಂಬರ್ ಕೊಡ್ತು ಬಕ್ಕ ಅಲ್ಪ ಅವ್ರ ಲೆಕ್ಚರರ್ ವಿನ್ಸೆಂಟ್ ಆಳ್ವಾ ಇತ್ತೆ ಪ್ರಿನ್ಸಿಪಾಲ್ ಆತಾರೆ ಆರ್ ಎನ್ನ ಜೂನಿಯರ್ ಯೂನಿವರ್ಸಿಟಿ ಇಂಗ್ಲಿಷ್ ಡಿಪಾರ್ಟ್ಮೆಂಟ್ ಆರೆಗೆ ಫೋನ್ ಮಲ್ತದ ಈ ಶಾಂತಿನವರು ನನ್ನ ಫೋನ್ ಎಂಕ್ ತಿಕ್ಕಡು ಅವು ಬೊಕ್ಕ ಯಾನ ಈ ನಮ್ಮಲ್ಲೊಬ್ಬರ ಯಶೋಗಾಥೆಡು ಒಂಜಿ ಎಪಿಸೋಡ್ ಆರೇನ್ ಮಲ್ತೆ
ಬೊಕ ಒಂಜಿ ನಮ್ಮ ಮಂಜನಾಡಿ ಗ್ರಾಮ ಕುಡ್ಲ ಒಂದು ಮಂಗಳೂರು ತಾಲೂಕುದ ಅಲ್ಪ ಅವ್ರಿಗೆ ಕಮಲ ಪಂಡು ಕೊರಗ ಸಮುದಾಯದ ಪೊಂಜು ಆರು ಅನಕ್ಷರಸ್ತೆ ಇತ್ತಿರ ಆರು ನವಸಾಕ್ಷರ ಆದ ಬೊಕ್ಕ ಏತ್ ಮಿತ್ತು ಪೋಯರ್ ಪಂಡ ಆರು ಬೊಕ್ಕ ತಾಲೂಕ್ ಪಂಚಾಯತ್ ಉಪಾಧ್ಯಕ್ಷರಾಯರು ಬೊಕ್ಕ ಕೊರಗ ಜಿಲ್ಲಾ ಅಧ್ಯಕ್ಷರಾಯರು ಬೊಕ್ಕ ರಾಮಕೃಷ್ಣ ಹೆಗಡೆನ ಟೈಮ್ ಅರೆಗ್ ಒಂಜಿ ರಾಜ್ಯ ಮಟ್ಟದ ಪ್ರಶಸ್ತಿಲ ತಿಕ್ಕಂಡು ಆರೇನ ಒಂಜಿ ಎಪಿಸೋಡ್ ಮಲ್ತೆ ಬೊಕೊಂಜಿ ಕಾರ್ಕಳ ಶಿವಪುರದ ಒಂಜಿ ಅಜ್ಜಿ ಯಶೋದಮ್ಮ ಪಂಡ್ ಆರೆಂಕ್ ಅವರ ಇಂಚ ಒಲ್ಪನ ಇಂಚ ಭೇಟಿ ಆಂಡ್ ಬೇತೆ ಒಂಜಿ ಕಾಂಟೆಕ್ಸ್ಟ್ ಆರ್ ಅಜ್ಪ ವರ್ಷದ ಬೊಕ್ಕ ಪುಲ್ಲೆಡ್ಲು ಶಾಲೆ ಪೋನಾಗ ಅಕ್ಷರ ಕಲ್ತದ ಬರೆಯರೆ ಕಲ್ತದ ಬ್ರಾಹ್ಮಣ ವಿಧವೆ ನಿಕ್ಲೆ ಗೊತ್ತುಂಡ ದಾಖಲೆ ಮಸ್ತ್ ಸಂಪ್ರದಾಯ ತಕ್ಕಲು ಅಂಚ ಪುಲ್ಲೆಡ್ಲೆಡ್ ಆರ್ ಅಕ್ಷರ ಕಲ್ತದ 62 ಇಸ್ವಿಡ್ ಆರ್ ಒಂಜಿ ಬುಕ್ ಪಬ್ಲಿಷ್ ಮಾಡ್ತಾರೆ 73 ವರ್ಷ ಕೂಡ ಒಂಜಿ ಬುಕ್ ಪಬ್ಲಿಷ್ ಮಾಡ್ತಾರೆ ಆರ್ನ ಒಂಜಿ ಎಪಿಸೋಡ್ ಆರ್ನ ಮಲ್ತೆ ಬೊಕ್ಕೊಂಜನ ಪುತ್ತೂರುಡು ಅರುಣ ಪಂಡೊಂಜಿ ಅಂಗನವಾಡಿ ಕಾರ್ಯಕರ್ತೆ ಉಳ್ಳರು ಈ ಪೊಂಜು ಗ್ರಾಜುಯೇಷನ್ ಆತುಂಡು ಅರೆಗೆ ಟೀಚರ್ ಆವೊಂದು ಬಾರಿ ಆಸೆ ಇತ್ತುಂಡು ಅಂಡ್ ಅರೆಗೆ ಟೀಚರ್ ಆಯರೆ B.Ed ಮಲ್ಪರೆ ಸೀಟ್ ತಿಕ್ಕೊಜಿ ಆರ ಅಂಗನವಾಡಿಗೆ ಬೊಕ್ಕ ಈ ಒಂದು ವಯಸ್ಕ ಶಿಕ್ಷಣ ಒಂಜಿ ಅಜ್ಪ ಪೊಂಜು ಅಕ್ಲೆಗ್ ಅಕ್ಷರಾಭ್ಯಾಸ ಮಲ್ಪದೆರ್ ಬೊಕ್ಕ ಇತ್ತೆಲ್ಲ ಅಂಗನವಾಡಿ ಕಾರ್ಯಕರ್ತೆ ಅದ್ ಬೆನ್ಪೆರ್ ಅರೆಗ್ಲ ಇಂಚಿವಲ ಒಂಜಿ ಮಲ್ಲ ಇಂಚಿನ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಮಾತ ಬತ್ತನು ಆರೇನ ಒಂಜಿ ಎಪಿಸೋಡ್ ಪಡ್ದೆ ಬೊಕ್ಕ ಒಂಜಿ ಮುಸ್ಲಿಂ ಪೊಣ್ಣು ಮಗಲು ಆರು ಕುಡ್ಲದ ಲಾಲ್ಬಾಗ್ KSRTC ಬಸ್ ಸ್ಟ್ಯಾಂಡ್ ನಮ್ಮ ಮನಪ ಬಿಲ್ಡಿಂಗ್ ಆರ್ನ ಒಂಜಿ ಅಂಗಡಿ ಉಂಡು ಬುಟೀಕ್ ಪಂಡ್ ಆರ್ನ ಮಾಮಿ ಮದ್ಮೆ ಆದ್ ಬತ್ತಿನ ಮರ್ಮಲೆಗೆ ಆರ್ನ ಮಾಮಿ ಪೊಂಜೋಕುಲ್ ನಕಲು ಮಣಿಪಂದೆ ಕುಲ್ಲರೆ ಬಲ್ಲಿ ಇಲ್ಲ ದಾದಾಂಡಲ ವ್ಯಾಪ್ತಿ ಮಲ್ಪೋಡು ಪಂಡ್ ಅಂಚ ಆರೆಗೆ ಪೊಲಿಗೆ ಕಲ್ಪಾದು ಬೊಕ್ಕ ಆರೆಗೆ ಅಂಗಡಿ ಮಾತ ಪಾಡ್ಯಾರೆ ಬ್ಯಾಂಕ್ ಸಾಲ ಮಾತ ದೆತ್ತು ಕೊರದು ಪಂಡ ಗ್ಯಾರಂಟಿ ಅದು ಆರೆ ಉಂತದು ಮಾಮಿ ಆರು ಉದ್ಯಮಿ ಆತೇರು ಆ ಪೊಂಜುನ ಒಂಜಿ ಸ್ಟೋರಿ ಅನ್ ಮಲ್ತೆ ಅಂಡ ಆ ಪೊಂಜು ಮಲ್ಲ ಜನ ಪಂಡ ಆರ್ನ ಮಾಮಿ ದಂಕ್ಲೆನ ಮಲ್ಲ ಖ್ಯಾತ ಪುದರ್ ಪೋಯಿನ ಸಾಹಿತಿ ಸಾರಾ ಅಬೂಬಕ್ಕರ್ನ ಮರ್ಮಲ್ ಆಂಡ ಸಾರಾ ಅಬೂಬಕ್ಕರ್ ಒಲ್ಪಲ ಪಣ್ತುಜರ್ ಒಂದು ಯಾನ ಎನ್ನ ಮರ್ಮಲ್ ಪಣ್ತು ಬ್ಯಾಂಕ್ ಲೋನ್ ಪೋನಾಗ ಹೊಸ ಮ್ಯಾನೇಜರ್ ಬೇತೆಗೋಡು ಬೈದೇರು ಅರೆಗ್ ಗೊತ್ತಿಜ್ಜಿ ಬೇರು ಸಾರಾ ಅಬೂಬಕ್ಕರ್ ಪಂಡ ಅಂಚ ಲೋನ್ ಮತ್ತ ತಿಕ್ಕುದುಂಡ ಆರ್ನ ಒಂಜಿ ಕತೆನ ಒಂಜಿ ಬಾರಿ ಇಂಟ್ರೆಸ್ಟ್ ಆಂಡ್ ಬೊಕ್ಕ ನನ ಒಂಜಿ ಜನ ಎಲ್ಲ ಇಟ್ಟಿತ್ತುಂಡಿತ್ತೆ ಇಂಕ ಏರೊಂದು ಸ್ವಲ್ಪ ನೆನಪಾಪುಜಿ ಅಂಚ ಸುಮಾರು ಸ್ಟೋರಿ ಮಲ್ತೆ ಬೊಕ್ಕ ನನ್ನ ಒಂಜಿ ಜನ ಒಂದು ಉಡುಪಿ ಜಿಲ್ಲೆದ ಕಟಪಾಡಿ ತಾಲೂಕು ಪಂಚಾಯತ್ ಅಧ್ಯಕ್ಷೆ ಆಗ್ನೆಸ್ ಡೆಸಾ ಪಂಡ್ ಆರು ಕುಡ್ಲಡ್ ಗ್ರಾಜುಯೇಷನ್ ಮಲ್ತದ ಮದ್ಮೆ ಆದ ಶಂಕರಪುರ ಅಲ್ಪ ಮಲ್ಲಿಗೆ ಕೃಷಿ ಮತ ಮಲ್ತೊಂದಿಲ್ಲೇರು ಅಂಡ್ ಅವರಿಗೆ ಅಚಾನಕ್ ಅದು ಪಂಚಾಯತ್ ಇಲೆಕ್ಷನ್ ಒಂದಿನ ಅವ್ರ ಅಧ್ಯಕ್ಷ ಯಾರು ಅಂಡ್ ಆರ್ನ ಟೈಮುಡು 2007 ನಿರ್ಮಲ ಗ್ರಾಮ ಯೋಜನೆ ಪಂಡ್ ಇತ್ತುಂಡು 2005 ಅಕ್ಟೋಬರ್ 2 ತಾರೀಕು ಸುರಾತಿನಿ ಆ ಕಾಲದ ಪ್ರಧಾನ ಮಂತ್ರಿ ಮನಮೋಹನ್ ಸಿಂಗ್ ಉದ್ಘಾಟನೆ ಮಾಡ್ತೀನಿ ಇತ್ತದ ಸ್ವಚ್ಛ ಭಾರತ ಅಭಿಯಾನ ಉಂಡದ ನಿರ್ಮಲ ಗ್ರಾಮ ಪುರಸ್ಕಾರ ಪುದರ ಬೇತೆನೆ ಓಲ್ಡ್ ವೈನ್ ನ್ಯೂ ಬಾಟಲ್ ಪಂಡ್ಪಿರುತ್ತೆ ಅಂಚ ಅಕ್ಲೆಗೆ ಪಂಚಾಯತ್ಗೆ ಅಕ್ಲೆಗೆ ರಾಷ್ಟ್ರ ಪ್ರಶಸ್ತಿ ಬತ್ತಿತ್ತಂಟ ಆರು ರಾಷ್ಟ್ರಪತಿ ಅಬ್ದುಲ್ ಕಲಾಂ ಮೇರ್ನ ಕೈಟ್ ಆ ಪ್ರಶಸ್ತಿ ತಂದಿದ್ದಾರೆ ಅಂಚ ಆಜಿ ಬೇತೆ ಬೇತೆ ಕ್ಷೇತ್ರದ ಪೊಂಜೋನ್ ಎಕ್ಲೆನ ಪತ್ತೊಂದು ಯಾನೊಂಜಿ ನಮ್ಮಲ್ಲೊಬ್ಬರ ಯಶೋಗಾಥೆ ಅಂತ ಒಂಜಿ ಪ್ರೋಗ್ರಾಮ್ ಅಲ್ದಿದ್ದೆ ಅವು ಎಂಕ್ ವನಿತಾವಾಣಿ ಮಸ್ತ್ ಖುಷಿ ಕೊರ್ತಿನ ಕಾರ್ಯಕ್ರಮ ಪಂಡ ಆಜಿಲ ಭಿನ್ನ ಭಿನ್ನ ಕ್ಷೇತ್ರ ಬೇತೆ ಬೇತೆ ಸಾಧಕರು ಇಜ್ಜಂಡ ಅಕ್ಲು ಮುನ್ನೆಲೆಗೆ ಬರ್ಪನಕ್ಲೆ ಅತ್ತು ಅಂಚೆ ನಾವು ಒಂಜಿ ಪ್ರೋಗ್ರಾಮ್ ಅಲ್ದಿದ್ದೆ ಬೊಕ್ಕೊಂಜಿ ಎನ್ನ ಮೋಕೆದ ಪ್ರೋಗ್ರಾಮ್ ಪಂಡ ಪ್ರಜ್ಞಾ ಸಲಹಾ ಕೇಂದ್ರ ಭರವಸೆಯ ಬೆಳಕು ಅವು ಇತ್ತೆಲ್ಲ ಕುಡ್ಲ ಆಕಾಶವಾಣಿಡು ತಿಂಗಳು 2 ಎಪಿಸೋಡ್ ಬರ್ಪುನು ಅವು 2014 ಇಸ್ವಿದ ಜನವರಿ ತಿಂಗಳು ಯಾನೆ ಪ್ರಾರಂಭ ಮಲ್ತೀನಿ ಅಕ್ಲು ಯಾನ ಕುಡ್ಲದ ರೋಶಿನಿ ಗ್ರಾಜುಯೇಷನ್ ಬಂದಿನಿ ಪ್ರೊಫೆಸರ್ ಹಿಲ್ಡಾರಾಯಪ್ಪನ ಒಂದಿನ ಏನ ನಾಡೊಂದು ಬರ್ತಾರೆ ನಮಗೊಂದು ಕಾರ್ಯಕ್ರಮ ಮಾಡ್ಬೇಕು ಮಗ ಪಂಡ್ ಯಾನ್ ಪಂಡ ಯಾನ್ ಇತ್ತೆಲ್ಲ ಅವು ಎಲ್ಲೇ ಬಾಲ್ಯಂದ 6 ಹೆಣ್ಣು ಕಾಲೇಜಿಗೆ ಹೋಗ್ತೀನಿ 18 ವರ್ಷದ ಪೊಣ್ಣಂದ 6 ಬಹುಶಃ ಹೆಣ್ಣು ಇತ್ತೆಲ್ಲ ನನ್ನ ಮಗನ್ ಲೆಪ್ಪ ಅಂಚ ಪಂಡೇರಿ ಕೊಂಚ ಪ್ರೋಗ್ರಾಮ್ ಮಲ್ಪಡತ್ತ ಅಂತ ಎಂಚ ಮಲ್ಪುನು ಒಂದು ಇಂಕ ಐಡಿಯಾ ಕೇಳಿ ಯಾನ್ ಎಂಚ ಮಲ್ಪೋಲಿ ಪಂಡ ವಿಮೆನ್ಸ್ ಇಶ್ಯೂಸ್ ಬೊಕ ಈ ಕೌಟುಂಬಿಕ ಸಮಸ್ಯೆ ಆಲ್ಕೋಹಾಲಿಸಮ್ ಜೋಕುಲಿನ ಒಂದು ಮಾತ ಪ್ರಾಬ್ಲಮ್ಸ್ ಅವೇನ್ ಮಾತ ಒಟ್ಟು ಮಲ್ತದ ಮಲ್ಪುಗ ಅಂದ್ ಒಂಜಿ 3 ತಿಂಗಳಿಗೆ ಮಲ್ಪುಗ ಒಂಜಿ ಆಜ್ ಎಪಿಸೋಡ್ ಪಂಡ ಅವಿತ್ತೆ ಅವು ದುಂಬರಿದು ಪೋದಿತ್ತೆ ಎಡ್ಮರೆ ವರ್ಷ ಅಂಡ್ ಇತ್ತೆಲ್ಲ ಪೋಂದುಂಡು ಬಾರಿ ಚೋಕುಡು ಮಲ್ತೊಂದುಲ್ಲೇರು ಮಸ್ತ್ ಜನ ಐತೆ ಇನ್ವಾಲ್ವ್ ಆತಾರೆ ನಮ್ಮ ದೇವಿಕಾ ನಾಗೇಶ್ ಮಕ್ಳು ಮಾತಾ ಉಳ್ಳೇರು ಎಂಕ್ಲ ಕರಾವಳಿ ಲೇಖಕಿಯರ ವಾಚಕಿಯರ ಸಂಘ ಮಸ್ತ್ ಜನ ರಿಸೋರ್ಸ್ ಪರ್ಸನ್ ನಕ್ಲ ಪ್ರೋಗ್ರಾಮ್ ಬರ್ಪೇರು ಆ ಒಂಜಿ ಐಟ್ ಯಾನ ಸುಮಾರು ಪ್ರೋಗ್ರಾಮ್ ಮಲ್ದೆ ಪಂಡ ಆ ಪ್ರೋಗ್ರಾಮ್ ಮಲ್ದೆ ಪಂಡ್ಪಿನ ಹಿಡ್ದಲ ಐಟ್ ಆತಿನ ಒಂಜಿ ಸಮಾಜ ಕಾರ್ಯ ಉಂಡತೆ ಪೊಂಜೋಲಿನ ಬೊಕ ಫ್ಯಾಮಿಲಿದ ಆಲ್ಕೋಹಾಲಿಸಮ್ ಸಮಸ್ಯೆ ಅಣ್ಜೋನ ಕುಲ್ಲ ಉಳ್ಳೇರು ಪೊಂಜೋನ ಕುಲ್ಲ ಉಳ್ಳೇರು ಆಲ್ಕೋಹಾಲಿಕ್ಸ್ ಖಾಲಿ ಅಣ್ಜೋ
ಮಾತ ಪರ್ಪೆರಂದ ಎಣ್ಣೆನ ಬಡ್ಚಿಯರ್ಲ ಅಂಚ ಎಣ್ಣೆ ಎರಡ ತಪ್ಪು ಅಂಚ ಬೊಕ್ಕ ಜೋಕುಲ್ ಮಾತ ಸಾದಿ ತಪ್ಪುನ ಅಂಚಿನ ಮಾತ ಇತ್ತಂಡು ಬೇತೆ ಬೇತೆ ವಿಷಯದ ಸಬ್ಜೆಕ್ಟ್ ಇತ್ತಂಡು ಐಟ್ ಡೊಮೆಸ್ಟಿಕ್ ವಯಲೆನ್ಸ್ ಒಂಜಿ 2 ಕೇಸ್ ಬತ್ತಿತ್ತಂಡು ಒಂಜಿ ಪೊಂಜವು ಆರ್ನ ಕಣ್ಣು 17 ವರ್ಷದಿಂದ ಆರೆಗ್ ದೈಹಿಕ ಹಿಂಸೆ ಕೊರ್ದು ಆರೆಗ್ ಕೈ ಕಾರ್ಡ್ ಏತ್ ಗಂಟು ಉಂಡುತ್ತಲೆ ಆವೆ ಪೂರಕ್ಲ ಆರು ಹಾಕದ ಅರೆ ನಡಪರೆ ಆಪುಜಿ ಅರೆಗ್ ಒಂಜಿ ಫ್ರೇಮ್ ಕೊರ್ದಿತ್ತರ ಆರೆ ಸ್ಟೆಪ್ ದೆಪ್ಪುಜಾರ ಜಂಪ್ ಮಲ್ತದ ಹಾಪ್ ಮಲ್ತದ ಪೋಪುನಿ ಆರ್ನರ ಬೊಕ ಸ್ಟುಡಿಯೋಡ್ ಬುಲ್ತೆರ ಆರ ಬೊಕೊಂಜಿ ಪೊಂಜವು ಪೋಸ್ಟ್ ಗ್ರಾಜುಯೇಷನ್ ಆತಿನ ಪೊಣ್ಣು ಮಗ ಲವ್ ಮ್ಯಾರೇಜ್ ಆತಿನಿ ಮಾಮಿ ಬ್ಯಾಂಕ್ ಮ್ಯಾನೇಜರ್ ಬೊಕ ಒಂದು ಮೈತಿದಿ ಬೊಕ ಇಂಚಿನ ಅಕುಲ್ ಮಾತ ಶಿಕ್ಷೆ ಕೊರ್ದು ಈ ಪೊಣ್ಣನ್ನು ಇಲ್ಲಡ್ದು ರಾತ್ರಿ ಹಿಡ್ದು ಪಿದಾಯಿ ಪಾಡ್ದು ಕಂಡನಿ ಫಾರಿನ್ ಅವು ಒಂಜಿ ಕೇಸ್ ನಾವು ಪ್ರೋಗ್ರಾಮ್ ರೆಕಾರ್ಡ್ ಮಾಡ್ತದ ಕೆಲವು ದಿನ ಇಂಕ ನಿದ್ರೆ ಬೈಜಿ ಅಂಚಿನ ಮಾತ ಪ್ರೋಗ್ರಾಮ್ ಮಾತ ಏನಾಯ್ತ ಪ್ರಜ್ಞಾಸಲ ಕೇಂದ್ರ ಭರವಸೆ ಬೆಳಕು ಐಟ್ ಮಾತ ಮಲ್ದೆ ಅಂಚ ಸುಮಾರು ಪ್ರೋಗ್ರಾಮ್ ಆತಂಡು ಬೊಕ ಮಲ್ಲ ಮಲ್ಲ ವ್ಯಕ್ತಿನಕ್ಲೇನ ಸಂದರ್ಶನ ಮಲ್ಪರೆ ಇಂಕ ಅವಕಾಶ ತೆಕ್ಕುದುಂಡ ಐಟ್ ಪಂಡ ಯಾನ್ ಅಂಚನೆ ಪ್ರೋಗ್ರಾಮ್ ಮಲ್ತೊಂದಿತ್ತೆ ತಿಂಗಳು ಒಂಜಿ ಸಾಹಿತ್ಯದ ಕಾರ್ಯಕ್ರಮ ಒಂಜಿ ವಿಜ್ಞಾನ ಒಂಜಿ ಸ್ಪೋರ್ಟ್ಸ್ ಅಂಚ ಮಾತ ಆಯಾ ಕ್ಷೇತ್ರಡು ಸಾಧನೆ ಮಲ್ತಿನಕ್ಲೆನ್ ಲೆಪ್ಪುನು ಬೊಕ ಒಂಜಿ ತಿಂಗಳು ವಾರಗ್ ಒಂಜಿ 2 ದಿನ ಪಂಡ ಈ ವನಿತಾವಾಣಿ ಎಲ್ದಿನೆಲ್ಲ ಒಪ್ಪುಂಡು ಐಟ್ 2 ದಿನ ಗ್ರಾಮೀಣ ಮಹಿಳೆಯರ ಕಾರ್ಯಕ್ರಮ ಅಂದಿತ್ತಂಡು ಐಕೆ ಅನ್ ಊರೂರಿಗೆ ಪೋಂದಿತ್ತೆ ಆ ಊರೂರು ಪೋಪಿನ ಪಂಡ ಈ ಪ್ರಾಮಿನೆಂಟ್ ಏರಿಯಾಗೆ ಅನ್ ಪೋಪುಜಿ ಒಂತೆ ದೂರ ಪೋಪಿನಿ ಯಾನ ಉಪ್ಪಿನಂಗಡಿ ಅಂಚಿ ಪುತ್ತೂರದ ಗ್ರಾಮಾಂತರ ಸುಳ್ಯ ಬೊಕ್ಕ ಈ ಕಡೆಕ್ ಬೈಂದೂರು ಕುಂದಾಪುರ ಅಂಚ ಮಾತ ಪೋಂದಿದ್ದೆ ಅಂಚ ಎಂಕ್ ಬೊಕ್ಕ ಕೆಲವರೆಗ್ ಕನ್ನಡಲ ಬರ್ಪುಜಿ ಅಂಚ ತುಳು ಪಾತೆರ್ವೆರ್ ಅಂಚಿನ ಮಾತ ಪ್ರೋಗ್ರಾಮ್ ಮಲ್ತೆ ಐಟ್ ಒಂಜಿ ಪ್ಲಾಸ್ಟಿಕ್ ಒಂಜಿ ಅವೇರ್ನೆಸ್ ಕೊರ್ಪಿನ ಒಂಜಿ ಅಪ್ಪೆಲ ಮಗಲ್ಲ ಪುತ್ತೂರು ತಾಲೂಕದ ಅಲಂಕಾರ ಗ್ರಾಮಡು ಪುದರ್ ಎಂಕ್ ಇತ್ತೆ ನೆನಪಾಪುಜಿ ಅಂಡ ಶೀನ ಶೆಟ್ಟಿ ಕೃಷ್ಣ ಮುಲ್ಲೇರ್ನ ಕುರಿತಾದ ಬರೆತಿನ ಅದ್ವಿತೀಯ ಪಂಡ ಒಂಜಿ ಪುಸ್ತಕ ಉಂಡು ನಮ್ಮ ನರೇಂದ್ರ ರೈ ದೇರ್ಲ ಇಂಚಿಪಾವು ಬತ್ತುಂಡು ಯಾನ್ಲ ಒಂಜಿ ಕಾಪಿ ತರ್ಪದೆ ಐಟ್ ಆ ಪೊಂಜೋನ ಪುದರ್ ಮಾತ ಉಂಡು ಅಕ್ಲೆನ ಇಲ್ಲಡೆ ಪೋದಿತ್ತೆ ಆದ್ರೆ ಏತ್ ಆರೆಗ್ಲ ಜಾಸ್ತಿ ಎಜುಕೇಶನ್ ಇತ್ತಿಜಿ ಆರು ಒಂದು ಕಲ್ತಿನಿ ಇಂಚಿನ ಸಾಕ್ಷರತೆ ಆಂದೋಲನ ಕಲ್ತಿನಾರು ಆರ್ನ ಇಲ್ಲದ ಗೋಡೆಡ್ ಮಾತ ಒಂದು ಬರೆತ್ತೀರಿ ಇಂಚಿನ ಪಂಡ ಸ್ಲೋಗನ್ ಬರೆದು ಪಾಡ್ದೇರು ಅವೆನ್ ತೂದು ಪಂಚಾಯತ್ ದಕುಲು 6 ಮಲ್ದಿನ ಸ್ಲೋಗನ್ ಅನ್ನು ಕಾಪಿ ಮಲ್ತದ 1,000 ಇಲ್ಲಾಗ ಪಟ್ಟದೇರು ಬೊಕ್ಕ ಆನಿದ ಜಿಲ್ಲಾಧಿಕಾರಿ ಯಾರನ್ನ ಇಲ್ಲಾಗ ಭೇಟಿ ಕೊಡ್ತಾರೆ ಅಂಚಿನ ಮಲ್ಲ ಜನ ಪೊಂಜು ಕಲ್ದಿನ ಸಾಕ್ಷರ ಮಗಳಿಗೆ 7ನೇ ಕ್ಲಾಸ್ ಮಗಲ್ನ ಪುದರ್ ಬಹುಶಃ ಸರೋಜಿನಿ ಇಂಚಿನ ಉಂಡು ಪುಲ್ಲೆಡ್ಲ ಶಾಲೆ ಪೋದ್ ಮತ್ತೆ ಭಾಷಣ ಮಲ್ಪುವೆರಾರ ಬೊಕ್ಕ ಊರುಡಿತ್ತಿನ ಪೂರ ಪ್ಲಾಸ್ಟಿಕ್ ಪೆಜ್ಜೊಂಬತ್ತದ ಆರ್ನ ಇಲ್ಲದಲ್ಪ ಒಂಜಿ ತೋಡು ಉಂಡು ಅಲ್ಪ ಸೋಕ್ ಮಲ್ತದ ದೆಕ್ಕದು ಕ್ಲೀನ್ ಮಲ್ತದ ಅವನ್ ನುಂಗಾದಿದ್ದು ಕಟ್ಟದಿತ್ತಿನ ಉಂಡು ಬೊಕ್ಕ ಯಾನ್ ಪೋನಾಗ ಎಂಕ್ಲೆನ ಒಟ್ಟು ಆ ಜನಶಿಕ್ಷಣ ಸಮಿತಿದ ಶೀನ ಶೆಟ್ಟಿ ಬೊಕ್ಕ ಕೃಷ್ಣ ಮುಲ್ಯ ಅಕ್ಕಲ್ನ ಒಟ್ಟು ಯಾನ್ ಪೋದಿತ್ತೆ ಬೊಕ್ಕ ಒಂಜಿ ಪ್ರೆಸ್ ದಾರ ಬೊಕ್ಕ ಒಂಜಿ ಟಿವಿ ದಕ್ಲು ಮಾತ ಬತ್ತದ ಕವರೇಜ್ ಮಲ್ದಿರ ಆಯ್ತಾ ಪಟ ಎನ್ನಡ ಇತ್ತೆಲ್ಲ ಉಂಡು ಅಂಚಿನ ಕೆಲವರ್ನ ಪ್ರೋಗ್ರಾಮ್ ಮಲ್ದೆ ಬೊಕ್ಕ ಒಂಜಿ ಕುಂದಾಪುರ ಮರವಂತೆ ಪೋಯಿನಲ್ಪ ಒಂಜಿ ಪೊಂಜೋತಿಕ್ಕಿಯರ್ ಬಾಯಮ್ಮ ವರ್ತಿ ಪುದರ್ ಎಂಕಿತ್ತ ನೆನಪಾಪುಜಿ ಆ ವಿಶೇಷ ಪಂಡ ಕಣ್ಣನಿ ಬೇಗ ತೀರ್ಪೋತ್ತೇರು 3-4 ಜನ ಜೋಕುಲು ಈ ಬಾಯಮ್ಮ ಮುಲ್ಪ ಊರುಡು ಪೆತ್ತ ತಾಂಕದು ಅಲ್ಪ ಜೋಕ್ಲನ್ ಬೊಂಬಾಯ್ಡು ಟೆಕ್ನಿಕಲ್ ಎಜುಕೇಶನ್ ಕಲ್ಪತ್ತೇರು ತುಲ್ಲ ನಮಕ್ ಬೊಂಬಾಯ್ಡು ಕಾಸು ಬರ್ಪಿನ ಮಾತ್ರ ಗೊತ್ತಿರ್ತದೆ ಊರದ್ದು ಬೊಂಬಾಯಿ ಕಾಸು ಕೊಪ್ಪಿನ ನಾವು ಕೇಳ್ತೀನಿ ಅಂಡ್ ಬೊಕ್ಕ ಅರೆಗಿ ಜೋಕುಲ್ ಮಾತ ITI ಬೊಕ್ಕ ಇಂಚಿನ ಡಿಪ್ಲೊಮಾ ಅವು ಮಾತ ಕಲ್ತು ಮಾತ ಗಲ್ಫ್ ಮಾತ ಪೋಯರು ಮಲ್ಲ ಟೆರೆಸ್ ದ ಇಲ್ಲು ಕಟ್ಟಿಯರು ಅವು ಕಿದೆ ಮಾತ ಅವು ಬೊಡ್ಚಿ ಪಂಡ್ ಮಾಡರ್ನ್ ಮಲ್ತೇರು ಬೊಕ್ಕ ನನ್ನ ಇರೆಗ್ ತೀರುಜಿ ಇರುವರಿ ಒಪ್ಪುನು ಬೊಡ್ಚಿ ಪೆತ್ತ ಬೊಡ್ಚಿನ ಪಂಡೇರಿಗೆ ಪೆತ್ತ ಮಾರಿಯರು ಈ ಪೆತ್ತ ಮಾರ್ದೈನೆ ಈ ಬಾಯಮ್ಮ ಒಂಜಿ 2 ತಿಂಗಳು ಬೊಕ್ಕ ಮರ್ಲು ಸುರಾಯಿ ಲೆಕ್ಕ ಅದು ಅರೆಗೆ ನಿದ್ರೆಲ್ಲ ಬರ್ಪುಜಿ ಒಣಸ್ಲ ಮೆಚ್ಚುಜಿ ಬೊಕ್ಕ ಡಾಕ್ಟರ್ ಪಂಡೇರಿಗೆ ಅರೆಗೆ ಸೈಕಲಾಜಿಕಲ್ ಪ್ರಾಬ್ಲಮ್ಸ್ ಸ್ಟಾರ್ಟ್ ಅಂಡ್ ಬೊಕ್ಕ ಮೇರ್ ಪಂಡೇರಿಗೆ ಎಂಕ್ ಆಪುಜಿ ಪೆತ್ತ ಇಜ್ಜಂದ ಎಂಕ್ ಆಪುಜಿ ಯಾನ್ ಪೆತ್ತ ತಾಂಕುವೆ ನಿಕಲ್ನ ಕಾಸು ಮಾತ ನಿಕಲ್ಡನೆ ಉಪ್ಪಾಡು ಯಾನ್ ಪೆತ್ತ ತಾಂಕುವೆ ಪಂಡ ಅರ್ ಪೆತ್ತ ತಾಂಕುವೆ ಕೂಡ ಬರುಪೆರಿತ್ತಲ್ಲ ಅಂಚಿನ ಒಂಜಿ ಕತೆನ ಒಂಜಿ ಮಲ್ದಿತ್ತೆ ಬೊಕ್ಕ ಎಂಕ್ಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಫಲಾನುಭವಿನಕ್ಲು ಮಸ್ತ್ ಜನ ಎಂಕ್ ತೆಕ್ಕಿದ್ದಾರೆ ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಊರುಡು ಆ ಒಂಜಿ ಎಂಕ್ ಮಸ್ತ್ ಖುಷಿ ಕೊರ್ತಿನ ವನಿತಾವಾಣಿ ಕಾರ್ಯಕ್ರಮ ಲತೀಶ್ ಏತ್ ಪರ್ತುಂಡು ನನ್ನ ಪಾತ್ರನಂಡ ಮೇಡಮ್ ಆಲ್ಮೋಸ್ಟ್ ಆಂಡ್ ಒಂಜಿ 5 ಮಿನಿಟ್ಸ್ ಓಕೆ ಮತ್ತ ಬೊಕ್ಕದ ಕಾರ್ಯಕ್ರಮ ಮತ್ತ ಅಂಚನೆ ಬೊಕ್ಕ ಬೇತೆ ಕಾರ್ಯಕ್ರಮ ಬೇತೆ ವಿಭಾಗಡು ಏನ ಮೇನ್ ಇವೆಂಟ್ ಪಂಡ ಖುಷಿತ ಪ್ರೋಗ್ರಾಮ್ ಪಂಡ ಡ್ರಾಮಾ ಫೀಚರ್ ಲೈಟ್ ಮಸ್ತ್ ಮಲ್ದೆ ರಾಷ್ಟ್ರೀಯ ನಾಟಕ ಬೊಕ್ಕ 1 ಗಂಟೆದ ನಾಟಕ ಮಲ್ಲ ಕಲಾವಿದರನ್ನ ಮಾತ ಪಾಡ್ದು ಇಂಕ ಅಕ್ಕೆ ಸರೋಜಿನಿ ಬೊಕ್ಕ ರಾಮದಾಸ್ ಕಾಸರಗೋಡು ಚಿನ್ನ ಆಕ್ಲೇನ್ ಮಾತ ಪಾಡ್ದು ಮಸ್ತ್ ನಾಟಕ ಮಲ್ದೆ ಅಂಚ ನಾಟಕ ಎಡ್ಡೆ ಬಾರಿ ಖುಷಿತ ವಿಷಯ ಬೊಕ್ಕ ಕೊಂಕಣಿ ಪ್ರೋಗ್ರಾಮ್ ಸುಮಾರು ವರ್ಷ ಯಾನೇ ಮಲ್ದಿನ ಹಿಡ್ದ ಅವರ ಪೂರ ಪ್ರೋಗ್ರಾಮ್ ಐಟ್ ಮಲ್ದೆ ಜೋಕ್ಲೆಗ್ ಮಲ್ದೆ ಮಲ್ಲಕ್ಲೆಗ್
ಮಲ್ದೆ ಬೊಕ ಯುವಜನರ ಬೊಕ ಎಂಕೊಂಜಿ ಖುಷಿ ಪಂಡ ಯಾನ ಯುವವಾಣಿ ಮಸ್ತ್ ಪ್ರೋಗ್ರಾಮ್ ಆಗ್ತದೆ ಮಸ್ತ್ ಜನಕ್ಲೆನ ಹೊಸ ಜನಕ್ಲೆನ ಏನ ಪ್ರತಿ ಪ್ರೋಗ್ರಾಮ್ ವನಿತಾವಾಣಿ ಇಪ್ಪಡು ಬೇತೆಲ ಒಪ್ಪಡು ಮಾತಾಡ್ಲೇನ ಪ್ರತಿ ಎಪಿಸೋಡ್ ಒಂಜಿ ಜನ 2 ಜನ ಹೊಸ ಟ್ಯಾಲೆಂಟ್ ಪಂಡ ಫಸ್ಟ್ ಟೈಮ್ ಬರ್ಪಿನಕ್ಲೇನ ಯಾನ ಎನ್ಕರೇಜ್ ಮಲ್ತಂದಿತ್ತೆ ಯಾನ ಕಾಲೇಜಿಗೆ ಮಾತ ಪೋಂದಿತ್ತೆ ಭಾಷಣ ಕೊರೊಂದಿತ್ತೆ ಇಂಚ ಮೋಟಿವೇಶನಲ್ ಸ್ಪೀಚ್ ಪಣೆಯನ ಅಣ್ಣ ಅನ್ಕೋದು ಮಾಧ್ಯಮದ ಅವಶ್ಯಕತೆ ದಾನಿ ರೇಡಿಯೋ ಪ್ರೋಗ್ರಾಮ್ ಎಂಚ ಬೊಕ ಇಂಟರ್ನ್ಶಿಪ್ ಮಸ್ತ್ ಜೋಕುಲ್ ಬರಂದಿತ್ತೆ ಆ ಜೋಕುಲ್ನ ಕೈಟಿ ಅನ್ ಮಸ್ತ್ ಜನಟ ಒಂಜಿ ಪ್ರೋಗ್ರಾಮ್ ಸ್ಕ್ರಿಪ್ಟ್ ಬರಲೆ ಪಂಡ ಅಕ್ಲೆನ ಎನ್ಕರೇಜ್ ಮಲ್ತದ ತಿದ್ದದು ಬೊಕ ಅಕ್ಲೆಗ್ ಒಂಜಿ ಕಾಂಟ್ರಾಕ್ಟ್ ಕೊರ್ದು ಅಕ್ಲೆ ಪೇಮೆಂಟ್ ಮಲ್ದು ಮಾತ ಇಂಚ ಮಾತ ಮಸ್ತ್ ಎನ್ಕರೇಜ್ ಮಲ್ದೆ ಇತ್ತೆ 20 ವರ್ಷ 30 ವರ್ಷ ಕರಿ ಬೊಕ ಅಲ್ಪ ತಿಕ್ಕುವೆರು ಇಜ್ಜಿಡ ಫೇಸ್ಬುಕ್ ಪಣ್ಪೇರು ಇತ್ತೆ ಒಂಜಿ ಜನ ಒಂಜಿ ಮಲ್ಲ ಪೇಪರ್ದ ಕೊಂಕಣಿದ 80+ ಇಯರ್ ಓಲ್ಡ್ ರಾಕುನ ಒಂಜಿ ಪೇಪರ್ ಉಂಡು ಆ ಪೇಪರ್ದ ಸಂಪಾದಕಿಯರು ಫಾದರ್ ರೂಪೇಶ್ ಮಾಡ್ತಾ ಪಂಡ್ ಆರ್ ಪಣ್ತಾರೆ ಯಾನ್ ಅಲ್ಪ ಉಪ್ಪುನಾಗ ಕಾಲೇಜ್ ಉಪ್ಪುನಾಗ ಅವಕಾಶ ಕೊರ್ದಿತ್ತಾರ ಪಂಡು ಕೋಡೆ ಫೋನ್ ಮಲ್ದಿರ ಇಂಕ ಆ ರೀತಿ ಸಂಪಾದಕರ ಚಾರ್ಜ್ ದತ್ತೊಂದಿರ ಅಂಚ ಮಸ್ತ್ ಜನ ಉಳ್ಳೇರು ಬೊಕ ಒಲ್ಪ ಪೋಣೆಲ್ಲ ಇಂಕ್ ತಿಕ್ಕುವೆರ್ ಈರು ಕುಡ್ಲದಾರ ಇಂಕ್ ಮುಲ್ಪ ಒಂಜಿ ಜರ್ನಲಿಸ್ಟ್ ತಿಕ್ಕಿಯರು ಒಂಜಿ ಲೇಡಿ ವೇಣೂರ್ದಾರ ಆರ್ ಪಂಡರ್ ಮೇಡಮ್ ಯಾನ್ ಅಲೈನ್ ಸರಿ ಬೈದೆ ಇರ್ರೆ ನನ್ ಲೆತ್ತರ್ ಪುದರ್ ಬೇತೆ ಇತ್ತು ಇತ್ತೆ ಬೇತೆ ಆತನ ಉಮಾ ವೇಣೂರ್ ಪಂಡ್ ಪಾಡೊಂದಿತ್ತರ ಇತ್ತೆ ಇಂಚಿನ ಕಣ್ಣನ ಪುದರ್ ಸೇರ್ಸದ್ ಬೇತೆನೆ ಕೇಳು ಇಂಕ್ ಇರ್ ಓಲ್ಡ್ ಪುದರ್ ಪಂಡೆ ಹೆಂಗ್ ಗೊತ್ತಾಂಡು ಇರ್ನ ಇತ್ತದ ಪುದರ್ ಹೆಂಗ್ ಗೊತ್ತಾಯ್ಜಿನ್ ಪಂಡೆ ಅಂಚ ಮಾತ ಬೊಕ ಬ್ಯಾಂಗ್ಳೂರು ಬತ್ತದ ಒಂಜಿ 3 ವರ್ಷ ಆಂಡ್ ಮತ್ತೆ ಬ್ಯಾಂಗ್ಳೂರು ಬತ್ತಿ ಬೊಕ ಒಂದಂತೆ ಮಲ್ಲ ಲೋಕ ರಮೇಶ್ ಅಣ್ಣೆ ಬ್ಯಾಂಗ್ಳೂರು ಯಾನ್ ಬತ್ತಿ ಬೊಕ ಕುಡ್ಲ ಟ್ರಾನ್ಸ್ಫರ್ ದೆತ್ತೊಂದು ಪೋತೆರು ಆವಡ್ ಎಡ್ಡೆ ಆವಡ್ ಅಲ್ಪ ಒಂತೆ ಅವಕಾಶ ಜಾಸ್ತಿ ಉಂಡು ಮುಲ್ಪ ಒಂತೆ ಅವಕಾಶ ಕಮ್ಮಿ ಉಂಡು ಆಡ್ ಬೊಕ್ಕ ಮಸ್ತ್ ಅವಕಾಶ ಹಿಂಗ್ ಬತ್ತದ ಪಂಡ ಮಲ್ಲ ಮಲ್ಲ ಈವೆಂಟ್ಸ್ ಮುಲ್ಪ ಆಪುಂಡು ಬೇತೆ ಊರುಡು ಆವಂದಿ ಲೆಕ್ಕ ಅಂಚೆನ್ ಕುಡ್ಲಾಡುಪ್ಪುನಾಗ ಎಂಕ್ 2 ಸರ್ತಿ ಪ್ರೈಮ್ ಮಿನಿಸ್ಟರ್ ನರೇಂದ್ರ ಮೋದಿಲಿನ ಕಾರ್ಯಕ್ರಮ ಎಲೆಕ್ಷನ್ ಆರ್ ಕ್ಯಾಂಪೇನ್ ಬತ್ತಿನ ಎಂಕ್ ಕವರೇಜಿಗೆ ಅವಕಾಶ ತಿಕ್ಕದಳು ಬೊಕ 2003 ಇಸ್ವಿಡ್ ಎಂಕ್ಲೆನ ರಾಷ್ಟ್ರಪತಿ ಅಬ್ದುಲ್ ಕಲಾಂ ಬತ್ತಿನ ಟೈಮ್ ಎಂಕೊಂಜಿ ಯಾರ್ ನನ್ನ ಎಲೋಶಿಯಸ್ ಕಾಲೇಜ್ ಸೈನ್ಸ್ ಸೆಂಟರ್ ಉದ್ಘಾಟನೆಗೆ ಆರ್ ಬತ್ತಿನ ಐತ ಕವರೇಜ್ ಎಂಕ್ ಅವಕಾಶ ತಿಕ್ಕದಳು ಒಂದ್ಸರಿ ಮನಮೋಹನ್ ಸಿಂಗ್ ಬರೀರ ಇತ್ತುಂಡು ಅಂಡ ನೀ ಇಂಪ್ಲಿಮೆಂಟ್ ವೆದರ್ ಪಂಡ್ ONGC ಎಂಕ್ಲೆನ MRPL ಸೆಕೆಂಡ್ ಫೇಸ್ ಇನಾಗ್ರೇಷನ್ ಮರಿಯಲ್ ಹೊಡ್ದಿದ್ದಿತ್ತರ ಜೋರ್ ಬರ್ಸ ಫ್ಲೈಟ್ ಲ್ಯಾಂಡ್ ಆಪುಜಿ ಪಂಡ್ ಯಾರ್ನ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಆಂಡ್ ಅವು ಹೆಂಗ್ ಮಿಸ್ ಆಂಡ್ ಬೊಕ ಪ್ರಣಬ್ ಮುಖರ್ಜಿ ಯಾರ್ನ ಲಾಸ್ಟ್ ಸ್ಪೆಲ್ ಪಂಡ ಈ ಯಾರ್ನ ಟೆನ್ಯೂರ್ದ ಎಂಡ್ ಕುಡ್ಲಾಗ್ ಬೊಕ ಉಡುಪಿಗೆ ಮತ್ತ ಬರ್ತಾರೆ ಯಾನ್ ಪೋರೆತ್ತಿಂಡ ಯಾರ್ನ ಪ್ರೋಗ್ರಾಮ್ ಕವರೇಜ್ ಅಂಡ್ ಐಟ್ ಆನಿ ಆರ್ ಪಂಡೇರ್ ಯಾನ್ ಪಬ್ಲಿಕ್ ಆಡಿಯನ್ಸ್ ಬೊಕ ಪ್ರೆಸ್ ಮೀಡಿಯಾ ಏರ್ಲ ಬೊಡ್ಚಿ ಯಾನ್ ದೇವಸ್ಥಾನಕ್ಕೆ ಪೋಪೆ ಪಂಡ ಅವುಲ ಇಂಕೊಂಜಿ ಮಿಸ್ ಆಂಡ್ ಬೊಕನ್ ಕುಡ್ಲಡೆ ಇಂಕ ಮಲ್ಲ ಮಲ್ಲ ಅವಕಾಶ ತಿಕ್ಕದಿನಿ ಪಂಡ ಈ ಕಾರ್ಕಳದ ಧರ್ಮಸ್ಥಳದ ಮಸ್ತಕಾಭಿಷೇಕದ ಒಂದು ವಿವರಣೆ ಕೊರ್ಪಿನ ಇಂಚಿನ ಪಂಪರೆ ಕಮೆಂಟ್ರಿ ಕೊರ್ಪಿನ ಅವು ಒಂಜಿ ಪ್ರೋಗ್ರಾಮಿಂಗ್ ತೆಗೆದಂಡು ಬೊಕ ವರ್ಷ ಎಲ್ಲ ನಮ್ಮ ಮಂಗಳೂರು ದಸರಾ ಕುದ್ರೋಳಿ ದೇವಸ್ಥಾನದ ಪ್ರೊಸೆಷನ್ ಪೋಪಿನ ಯಾನ್ ಎಡ್ಡೆ ಕಮೆಂಟ್ರಿ ಕೊರೊಂದಿತ್ತು ಅವೆಂಕ್ ಪಾರಿ ಖುಷಿತ ಪ್ರೋಗ್ರಾಮ್ ಬೊಕೊಂಜಿ 2 ವರ್ಷ ದಸರಾ ಟೈಮ್ಗು ರಾಜ್ಯವ್ಯಾಪಿ ಪ್ರಸಾರೋಗಿ ಯಾನ್ ಕೊಲ್ಲೂರು ಮೂಕಾಂಬಿಕಾ ದೇವಸ್ಥಾನ ಎಲ್ಲ ಕಟೀಲ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದಲ್ಲ ರೂಪಕ ಮಲ್ದಿತ್ತೆ ಮಾತರ್ಲಿ ತೆಲ್ತೊಂದಿತ್ತಾರೆ ಬಾಯಮ್ಮ ದೇವಸ್ಥಾನ ಹೋದಿಡ್ಡೆ ಪಾತೆರೊಂದು ಬರ್ಪೇರು ಮಾತಾರಲ್ಲ ಅಂಚ ಮಾತ ಅವಕಾಶ ತಿಕ್ಕದಂಡು ಬ್ಯಾಂಗ್ಳೂರು ಮುಲ್ಪ ಸುಮಾರು ತಿಕ್ಕಣೆ ರಾಷ್ಟ್ರಪತಿ ಬಣ್ಣಗ ತಿಕ್ಕೊಂಡು ಎಂಕ್ಲೆಗ್ ಮೊರಣಿ ಪ್ರೈಮ್ ಮಿನಿಸ್ಟರ್ ಬತ್ತಿನ ಸೆಂಟರ್ ಫಾರ್ ಬ್ರೈನ್ ರಿಸರ್ಚ್ ಮೇರೆ ನಮ್ಮ ಇನ್ಫೋಸಿಸ್ ಸಹ ಸಂಸ್ಥಾಪಕರು ಕ್ರಿಸ್ ಗೋಪಾಲಕೃಷ್ಣ 280 ಕೋಟಿ ರೂಪಾಯಿ ಯಾರು ಡೊನೇಷನ್ ಕೊರದು ಮಲ್ತಾರೆ ಇತ್ತೆ ಪ್ರಾಯ ಆಪ್ನಕ್ಲನ್ನ ಬ್ರೈನ್ ಮಾತ್ರ ಸ್ಟಡಿ ಮಲ್ಪುರ ಐಕೊಂಜಿ ಆ ಒಂಜಿ ಪ್ರೋಗ್ರಾಮ್ ಕವರೇಜ್ ಪೋದಿತ್ತೆ ಬೊಕ ದುಂಬುಲ ವೈಸ್ ಪ್ರೆಸಿಡೆಂಟ್ ವೆಂಕಯ್ಯ ನಾಯ್ಡು ಬಣ್ಣಗೌರ ಪೋದಿತ್ತೆ ಬೊಕ ಚಂದ್ರಯಾನ ಉಡ್ಡಯನ ಕಾರ್ಯಕ್ರಮ ಕವರೇಜ್ಗೆ ಅನ್ಪೋದಿತ್ತೆ ಅಂಡ್ ಎಂಕ್ಲೆನ ಸ್ಯಾಟಲೈಟ್ ಅವು ಡೆಸ್ಟಿನೇಷನ್ ಪೋನ್ ಪ್ರೋಗ್ರಾಮ್ ಮಲ್ತಜಿ ಐಕ್ಲ ಪ್ರೈಮ್ ಮಿನಿಸ್ಟರ್ ಬತ್ತಿತ್ತರ ಅವು ಒಂಜಿ ಮಲ್ಲ ಅವಕಾಶ ಬೊಕ ಗ್ಲೋಬಲ್ ಸಮಿಟ್ ಮೀಟ್ ಪಂಡ ಅಂಡ್ 2020 ಐತ ಕವರೇಜ್ಗೆ ಅನ್ಪೋದಿತ್ತೆ ಇಂಟರ್ನ್ಯಾಷನಲ್ ದನ್ ಮಾತ ಪಾಡಿರ ತಿಕ್ಕಂಡು ಬೊಕೊಂಜಿ ಏರೋ ಶೋ ಇತ್ತಂಡ 2020 ಐತ ಒಂಜಿ ಅವಕಾಶ ಹೆಂಗ್ ತಿಕ್ಕಂಡು ಬೊಕ್ಕಲ್ ಹೆಂಗ್ ಬಾರಿ ಖುಷಿ ಆತಿನೆ ಪಂಡ ಒಂದು 1 ಡೇ ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ ಮ್ಯಾಚ್ ಇಂಡಿಯಾ ಸೌತ್ ಆಫ್ರಿಕಾ ಚಿನ್ನಸ್ವಾಮಿ ಸ್ಟೇಡಿಯಂ ಕಮೆಂಟೇಟರ್ ಬಾಕ್ಸ್ ಕುಲ್ದು ಎಂಕ್ಲೆನ ಒರಿಜಿನಲ್ ಕಮೆಂಟರ್ ಬರ್ಪಿನ ಮೊಟ್ಟ ಯಾನ್ ಎಂಕ್ಲೆನ ಡೆಲ್ಲಿ ಸ್ಟೇಷನ್ಗು ಯಾನ್ ಲಯಜನ್ ಮಲ್ತೊಂದಿತ್ತೆ ಪಂಡ ವಾಮ ಇಕ್ಕಡೆ ಎಂಚೆಗೆ ಏನುಂಡು ಪಂಡ ಆರ್ ಅಲ್ಪಡ್ ಜೋಕ್ ಮಲ್ತೊಂದಿತ್ತಾರೆ ಮೇಡಮ್ ದಾಯ್ ಕಮೆಂಟೇಟರ್ ಕಾಪುವರ್ ಇರ್ ಲಾಯ್ಕ್ ಪಣಂದುಲ್ಲ ಈರೆ ಸುರು ಮಲ್ಪುಲೆ ಪಂಡ್ ಅಂಚ ಮಾತ ಅವಕಾಶ ಬ್ಯಾಂಗ್ಳೂರ್ ಮಾತ ಇಂಕ ಮಸ್ತ್ ತಿಕ್ಕಂಡು ಬೊಕ ಮುಲ್ಪ ಮಲ್ಲ ಮಲ್ಲ ಜನಕ್ಲೆನ ಪರಿಚಯ ಆಂಡ್ ಪ್ರೋಗ್ರಾಮ್ ಮಲ್ಪನಾಗ ನೇಮಿಚಂದ್ರ ಪಂಡ್ ಒಂಜಿ ಕನ್ನಡದ ಮಲ್ಲ ಸಾಹಿತಿ ಉಳ್ಳೇರು ಆರ್ HAL ಇಂಜಿನಿಯರ್ ಆದ ಈ ನಮ್ಮ ಚೇತಕ್ ಫೈಟರ್ ಹೆಲಿಕಾಪ್ಟರ್ ಡಿಸೈನ್ ಮಲ್ತಿನಾರು ಆರ್ ಒಂಥರ ಏನ ಪರ್ಸನಲ್ ಫ್ರೆಂಡ್ ಲೆಕ್ಕ ಉಳ್ಳೇರು ಆರ್ನ ಒಂಜಿ 2 ಸರಿ ಒಂಜಿ ಪ್ರೋಗ್ರಾಮ್ ಮಲ್ದಿದ್ದೆ ಬೊಕ್ಕ ಒಂಜಿ ಡಾಕ್ಟರ್ ಅಬ್ದುಲ್ ಕಲಾಂ ಒಟ್ಟುಗು ಮಿಸೈಲ್ ಮಲ್ತಿನಾರು ಒಂಜಿ PR ಸದಾಶಿವ ಪಂಡ 85 ಇಯರ್ ಓಲ್ಡ್ ಪರ್ಸನ್ ಆರ್ನ ಒಂಜಿ ಇಂಟರ್ವ್ಯೂ ಮಲ್ದಿದ್ದೆ ಸೀನಿಯರ್ ಆಫೀಸರ್ ಪಂಡ ಒಂಜಿ
ಸೀನಿಯರ್ ಸಿಟಿಸನ್ಸ್ ಪ್ರೋಗ್ರಾಮ್ ಡುಂಡಿರಾಜರವರ ತಿಕ್ಕಿರ ಅರನವರ ಒಂಜಿ ಆರ್ನ ಗಂಭೀರ ಸಾಹಿತ್ಯ ಎಲ್ಲ ಬೊಕ ನಾಟಕದ ವಿಷಯನ ಸಂದರ್ಶನ ಮಾಡ್ತಾರೆ ಆರ ಪಂಡ್ಯರು ಏರ್ಲ ನನ್ ಕೇಣುಜರು ಬರೀ ಹಾಸ್ಯ ಕವಿ ಚುಟುಕು ಕವಿ ಪಂಡ್ಯ ನನ್ ಚಿಲ್ಲರೆ ಮಲ್ತು ಪಾಡ್ದೇರು ಈರೇವರಿ ನನ್ ಗುರ್ತು ಪತ್ತೀನಿ ಅಂತ ಪಂಡ್ಯರು ಒಂದಿನ ಅಂಚ ಮಾತ ಮಸ್ತ್ ಅವಕಾಶ ತಿಕ್ಕಂಡು ಅಂಚ ಅದು ಒಂಜಿ 33 ವರ್ಷದ ಆಕಾಶವಾಣಿದ ಒಂಜಿ ಪಯಣ ಪಂಡ ಒಂಜಿ ಬಾರಿ ಒಂಜಿ ಪ್ರೀತಿದ ಯಾನ್ ಪ್ರಾಯೋಡ್ಲ ಐತೆ ಬುಲೆತ್ತೆ ಐತೆ ನನ್ನ ರಿಟೈರ್ಮೆಂಟ್ ಕೈತಲ ನನ್ನ ಪರಬುಂದೆ ಪಣೋಲಿ ಅಂಚ ಬಾರಿ ಸೋಕುದ ಒಂಜಿ ಪಯಣ ಯಾನ್ ಆಕಾಶವಾಣಿದ ಒಟ್ಟಿಗೆ ಬುಲೆತ್ತೆ ಯಾನೊಂತೆ ಕಲ್ತೆ ಮಸ್ತ್ ಮಸ್ತ್ ಜನತ ಭೇಟಿ ಅಂಡ್ ಮಸ್ತ್ ಜನ ದೋಸ್ತಿನ ತಿಕ್ಕೇರು ಮಸ್ತ್ ವೇದಿಕೆಯಲ್ಲಿ ತಿಕ್ಕಂಡು ಎಂಕ್ ಆಕಾಶವಾಣಿದ ಲೈಫ್ ಅಂಡ್ ಎನ್ನಲ ಲೈಫ್ ಒಂಜಿ ಪಾರ್ಟ್ ಅಂಡ್ ಪಾರ್ಸಲ್ ಸಪ್ರೇಟ್ ಮಲ್ತೆ ತೂವರೆ ಆಪುಜಿ ಅಂಚ ಒಂಜಿ ಲೈಫ್ ಯಾನ್ ಐತೆ ಮುಟ್ಟ ಉಲ್ಲೆ ಅಂಚನೆ ಬಹುಶಃ ಅವೇ ಕಾರಣಕ್ಕೋಸ್ಕರನೇ iLesa ಟೀಮ್ ಉಡ್ಲ ಯಾನು ಅಂಚನೆ ಬತ್ತೆ ಅಂಚ ಅದು ಆಕಾಶವಾಣಿದ ಲೈಫ್ ಪಂಡ ಒಂಜಿ ಎಡ್ಡೆ ಜರ್ನಿ 30+ ಇಯರ್ಸ್ ಮಸ್ತ್ ಜನಕ್ಕೂ ಪಂಡ 30 ವರ್ಷ ಮಾತ ಮಲ್ಪುವೆರು ಅಂಡ್ ಬಾರಿ ವಾ ಸ್ಟೇಷನ್ ಪೋಯಿ ಆ ಸ್ಟೇಷನ್ ವಾ ಬೇಲೆ ಕೊರ್ತೆರ ಬೇಲೆ ಮಲ್ತೆ ಪಂಡ ಕೆಲವರು ಅವೇನ್ ಮಲ್ಪುಜಿ ಒಂದೇನ್ ಮಲ್ಪುಜಿ ಅವು ಆಪುಜಿ ಒಂದಾಪುಜಿ ಮಡಿಕೇರಿ ಕಿಸಾನ್ ವಾಣಿ ಕಾರ್ಯಕ್ರಮ ಕೊಡ್ತಿರ್ತಾರೆ ನಮ್ಮ ಇಂಚಿ ಊರುಡು ಮಾತ ಎಂಕ್ಲೆಗ್ ಕೇಯಿತ ಬೊಕ ಒಂದು ಬಾರೆ ಕಂಗ್ ತೆಂಗ್ ಆತ್ ಮಾತ ಗೊತ್ತು ಅಂಡ್ ಅಲ್ಪ ಪೋನಾಗ ಎಂಕ್ಲೆನ ಒಂದು ಪ್ಲಾಂಟೇಶನ್ ಕ್ರಾಪ್ಸ್ ಯಾನ್ ಏಲಕ್ಕಿ ಕಾಫಿ ಕಾಳು ಮೆಣಸು ಐತ ಮಾತ ಕೃಷಿತ ಮಾತ ಏನ್ ಮಸ್ತ್ ತೆರಿಯ ಬೊಕ ಎಪಿಕಲ್ಚರ್ ಪಂಡ ಈ ಜೇನು ಕೃಷಿ ಅವ ಮಾತ ಏನ್ ಮಸ್ತ್ ಪ್ರೋಗ್ರಾಮ್ ಅಲ್ದೆ ಇತ್ತೆಲ್ಲ ಏನ ಅಲ್ಪ ನೆನಪುವೆರು ಬೊಕ ಹೆಲ್ತ್ ಪ್ರೋಗ್ರಾಮ್ ಏನ ಬಾರಿ ಇಂಟ್ರೆಸ್ಟಿಂಗ್ ವಿಷಯ ಕುಡ್ಲಡ್ಲ ಮಲ್ದೆ ಮಡಿಕೇರಿಡ್ಲ ಮಲ್ದೆ ಬ್ಯಾಂಗ್ಳೂರ್ಡ್ಲ ಮಲ್ದೆ ಹಲೋ KMC ಪಂಡ ಒಂಜಿ ಪ್ರೋಗ್ರಾಮ್ ಬರದಿಂತ ಫೋನಿನ ಆಯ್ತಾ ಸುರುತ ಎಪಿಸೋಡ್ ಯಾನೇ ಲಾಂಚ್ ಮಲ್ದೆ ಬೊಕ ಕುಡ್ಲಾಡ್ ನಮ್ಮ ಪಿಲಿಕುಳ ನಿಸರ್ಗಧಾಮದ ಅಕ್ಲಿನ ಜಿಲ್ಲಾಡಳಿತಗೋಸ್ಕರ ಏನೊಂಜಿ 5 ಎಪಿಸೋಡ್ ಒಂಜೊಂಜಿ ಸೆಗ್ಮೆಂಟ್ ಒಂಜೊಂಜಿ ಗುತ್ತು ಮನೆ ಸಾಂಸ್ಕೃತಿಕ ಗ್ರಾಮದ ಒಂಜಿ ಕಾರ್ಯಕ್ರಮ ಬೊಕ ವಿಜ್ಞಾನ ಕೇಂದ್ರದ ಒಂಜಿ ಕಾರ್ಯಕ್ರಮ ಅಂಚ ಬೇತೆ ಒಂಜಿ 5 ಎಪಿಸೋಡ್ ಮಲ್ದಿತ್ತೆ ಅವು ಆಲ್ಮೋಸ್ಟ್ ಏನ್ ಲಾಸ್ಟ್ ಬನ್ನಗ ಪಣ್ಣೊಡೇ ಆಯ್ನ ಒಂಜಿ ಕಾರ್ಯಕ್ರಮ ಕುಡ್ಲದ ಯಾನ ಬ್ಯಾಂಗ್ಳೂರು ಬತ್ತಿ ಬೊಕ್ಕ ಮಲ್ತೆ ಅಂಡ್ ಐತ ಕಾರಣ ಕುಡ್ಲ ಒಂಜಿ 2019 ಫೆಬ್ರವರಿ ಮಹಾತ್ಮ ಗಾಂಧಿನ 150 ವರ್ಷದ ಒಂದೆತ್ತ ಒಂದಕ್ಕೆ ಎಂಚ ಪಂಪೇರು ಆನಿವರ್ಸರಿಗೋಸ್ಕರ ಪೋಸ್ಟಲ್ ಡಿಪಾರ್ಟ್ಮೆಂಟ್ ನಕಲು ಕರ್ನಾಟಕಡು ಗಾಂಧಿ ಬತ್ತಿನ ಪದ್ರಾಡ್ ಜಾಗೆರಡು ಆಯ್ತ ಮೆಮೋರಿಯಲ್ ಒಂಜಿ ಸ್ಪೆಷಲ್ ಪೋಸ್ಟಲ್ ಕವರ್ ರಿಲೀಸ್ ಮಲ್ಪರೆ ಒಂಜಿ ಪ್ರೋಗ್ರಾಮ್ ಪಡ್ದಿರ್ತಾರೆ ಮಹಾತ್ಮ ಗಾಂಧಿಯರು ಕುಡ್ಲಾಗ್ ಮೂಜಿ ಬೈದರು 1920, 27, 34 ರಡ್ಡು ಭೇಟಿಡಾರ್ ಮಸ್ತ್ ಮಲ್ದೇರು ಬೇತೆ ಬೇತೆ ಪ್ರೋಗ್ರಾಮ್ ಅಂಚ ಅಲ್ಪ ಪೋಸ್ಟಲ್ ಕವರ್ ಸ್ಪೆಷಲ್ ಕವರ್ ರಿಲೀಸ್ ಮಲ್ಪುನಾನಿ ಅವೆನ್ ಮಾತ ಪಂಡೆರು ಅಂಚ ಅದು ಅವೇನ್ ಆಯ್ತ ಮಾತ ಮ್ಯಾಟರ್ ಇರ್ತಂದು ನಾರು ಅಲ್ಪ ನಮ್ಮ ಕೆನರಾ ಶಾಲೆಡ್ ಒಂಜಿ ತಿಲಕರ್ನ ಒಂಜಿ ಪೋರ್ಟ್ರೇಟ್ ಅನಾವರಣ ಮಲ್ದೇರು ಬೊಕ್ಕ ಒಂಜಿ ಕೊಂಜೋಕುಲ್ನ ಶಾಲೆಡ್ ಕೃಷ್ಣ ಮಂದಿರ ಒಂಜಿ ಫೌಂಡೇಶನ್ ಸ್ಟೋನ್ ಪಾಡ್ದೇರು ಬೊಕ್ಕ ಹೊಯ್ಗೆ ಬಜಾರ್ಡ್ ಒಂಜಿ ಜ್ಞಾನೋದಯ ಒಂಜಿ ಸಭಾಭವನ ಪಂಡ ತಿಂಗಳ ಅಲ್ಪಾರು ಈ ಮದ್ಯಪಾನ ನಿಷೇಧದ ಒಂದು ಭಾಷಣ ಮಲ್ದೇರು ಆ ಮದ್ಯಪಾನ ನಿಷೇಧ ಭಾಷಣ ಮಲ್ತಿನ ವೇದಿಕೆಡೆ ಒಂಜಿ ಪೋಸ್ಟಲ್ ಕವರ್ ರಿಲೀಸ್ ಆತಿನೆ ಯಾನ ಅಂಚ ಮಹಾತ್ಮ ಗಾಂಧಿಯರ್ನ ಕುಡ್ಲದ ಭೇಟಿದ ನೆನಪುಲೆನ್ ಮಾತ ಒಟ್ಟು ಪಾಡ್ದು ಬೊಕ ಆರ್ನ ವಿಷಯ ಪಾತೆರ್ ದಿನ ಬೊಕ ತಿಂಗಳ ಪುಲ್ಲಿ ತೆಪ್ಪುನಾರು ಆರ್ನ ಕೈಟ ಗಾಂಧಿಗೆ ಅಕುಲು ಕೊರ್ತಿನ ಮನವಿದ ಒಂಜಿ ಪ್ರತೀತ್ ನಾವೇನ್ ಮಾತ ಕಣಬತ್ತದ ಸಂಪಾದನೆ ಮಲ್ತದ ಯಾನ್ ಮೋಹನ ಸ್ಮೃತಿ ಪಂಡ್ ಮಹಾತ್ಮ ಗಾಂಧಿಯರ್ನ 150ನೇ ಜನ್ಮ ವಾರ್ಷಿಕೋತ್ಸವ ಒಂಜಿ ಕನ್ನಡೋಡ್ ಒಂಜಿ ರೂಪಕ ಮಲ್ತೆ ಐಟೆಂಕ್ಲನ ಕುಡ್ಲದ ಕಂಬಳಲ ಬೊಕ ಯಕ್ಷಗಾನದ ಚಂಡಿ ಪೆಟ್ಟಲ ಮಾತ ಪಾಡ್ದು ಕುಡ್ಲದ ಕಡಲ್ದ ಮೊರೆತ ಬೊಕ ನಮ್ಮ ರೈಲು ಬರ್ಪಿನ ಗಾಂಧಿ ರೈಲ್ ಬತ್ತಿತ್ತೇರು ಅವೇನ್ ಮಾತ ಪಾಡ್ದು ಒಂಜಿ ರೂಪಕ ಮಲ್ದೆ ಅವು ಎಂತ ಏನ ಮಸ್ತ್ ಖುಷಿತ ಪ್ರೋಗ್ರಾಮ್ ಅಂದ್ ಪಣ್ದೆ ಇತ್ತೆ ನನ್ನ ನಿಕ್ಲೆಗ್ ಮಾತೆರ್ಲ ಸೊಲ್ಮೆ ಸಂದದ್ ಎನ್ನ ಪಾತ್ರೆನ ಕೈದ್ ಮಲ್ಪೆ ಮಾತೆರ್ಲ ಸೊಲ್ಮೆಲು ನಮಸ್ಕಾರ.